ಜರ್ನಲಿಸ್ಟ್ಲ ಆಕ್ಟಿವಿಸ್ಟ್ಲ ಒಟ್ಟುಗೆ ಅವರ ಆಪಚ್ಚಿ ಅಂಚಾದ ಒವ್ವು ಆವಡು ಪನ್ಪುನ ನಿರ್ಣಯ ಮಲ್ಪಡು ನನಗೆ ಆಕ್ಟಿವಿಸ್ಟೇ ಆವುಂದಾಡು ಅಂಚ ಜರ್ನಲಿಸಮ್ ಬಿಡ್ದು ಯಾರು ಬರ್ತೇನೆ ಇನ್ನೂ ಒಂಜಿ ಮನೆತನ ಇನ್ನೊಂಜಿ ವಿಚಾರಧಾರ ಎಸ್ ಎಂಚ ಶುರು ಆಪುಂಡು ಅಂಚ ಅದೇನು ರೌಡಿ ಶೀಟ್ರು ಆಗ್ಲಿಕ್ಕೆ ತೋನು BJP ತಗೊಳ್ಳೆ ಕೇಳಿದಂಡೆ ನಾನು ಹಿಂದೂ ಕಾರ್ಯಕರ್ತೆ ಕಾಂಗ್ರೆಸ್ ತಗೊಳ್ಳ ಬೋದು ಕೇಳಿದಂಡೆ ನಾನು ಬಾರಿ ಮಲ್ಲ 2022 ಮೂಲುಲ್ಲೆ 27 ಓಲು ನಿಂಗೆ ಗೊತ್ತಜ್ಜಿ ಒಟ್ಟೊಂಜಿ ಜಿಗ್ ಜಾಗ್ದಲ್ಲ ಕೌಂಡೆ ನನ್ನ ಜೀವನ ಶೆಟ್ಟಿ ಫ್ಯಾಮಿಲಿ ಮಣ್ಣಗ ಬಂಡ್ ಫ್ಯಾಮಿಲಿ ಮಣ್ಣಗ ಒಂಜಿ ಪಾಶ್ ಉಪ್ಪೇರು ಮಲ್ಲಜ್ಜಿ ಒಂದು ಬಾರಿ ಮಲ್ಲ ಒಂಜಿ ಭ್ರಮೆ ಒಂದು ಕಡೆ ದಯಪನ್ನ ಶೆಟ್ಟಿ ಬನ್ನಿ ಕೂಡಲೇ ಪಕ್ಕ ಇರು ಸಮಾಜದ ಸೇವೆ ಮಲ್ಪರಂದಾಂಡ ಸಮಾಜಕ್ಕೆ ಪೋಡಿನ ಬಿಡೋಡು ಕೇವಲ ಮದ್ಮೆ ಆವಡು ನಾನಾಗ ಮಾತ್ರ ಜಾತಿ ತಾಯಿಗಡ್ಡ ಬರ ಮನುಷ್ಯ ಪಾಪದಾಯ ತಿಂಡಿ ಅಂದಾಂಡ ಬಡವು ತಿಂಡಿ ಮಲ್ಲಯ ತಿಂಡಿ ಅಂದಾಂಡ ಮರದಿಗೆ ಮಣ್ಣು ತಿಂಡಿ ಅಂತ ಕೊರಿಯ ಆವುಂದಾಡು ಅಂಡ್ ಜಾತಿ ಬೇತೆ ಭಾರಿ ವಿರೋಧಲ್ಲಿ ಮಾತ್ರ ಬರ್ತಾ ಜಾತಿ ಪಾಪದಾಗಲೇ ಮಾತ್ರ ಬರುತ್ತೆ ಮಲ್ಲಾಗಲೇ ಬರ್ಪುಜು ಕರೆಕ್ಟ್ ನಿಜ ಯಾನು ಒವೇ ಜಾತಿ ಸಂಘಟನೆ ಮಲಮಲ್ಲ ವೇದಿಕೆ ಇಡ್ತು ಇಂಕ RSS ದ ಕಚ್ಚೆ ಎನ್ನ RSS ಇಡ್ದಲ್ಲ RSS ದ ಪ್ರಾಥಮಿಕ ಶಿಕ್ಷಣ ಇಂಕ ಆ ತಾಯಿನ ಕಣ್ಣೆದುರುಡು ಬಾಂಬು ಪಾಡ್ದು ಜೋಕುಲು ಬುಡೇದಿ ಆಡ್ಲನ ಎದುರುಡು ಕೊಚ್ಚಿದ ಕೇರಿ ಇರಂದಾಂಡಲ್ಲ ಇನಿಕ್ಲ RSS ಕೇರಳಡು ಇನಿಕ್ಲ ಶಾಖೆ ಮಲ್ಪುಂಡು 4-5 ಜನ ಸೇರ್ದು ಅಗಲ್ನ CPM ದ ಆತಾತ್ ಮಲ್ಲ ಭದ್ರಕೋಟೆ ದೊಲಾಡಿ ಶಾಖೆ ಮಲ್ಪೇರು ಅಗಲ್ನ ಏತ್ ಮಲ್ಲ ಸಮರ್ಪಣ ಬಾ BJP ಹಿಡ್ದು ಎಡ್ಡ ರೀತಿಡು ಭಾರತೀಯ ಸಂಸ್ಕೃತಿ ಬೊಕ್ಕ ಭಾರತೀಯ ರಾಷ್ಟ್ರೀಯತೆಯನ್ನು ಎಲ್ಲ ಕಾಂಗ್ರೆಸ್ ಮಲ್ಪಾಡು ಅದಾಗ RSS ಕಾಂಗ್ರೆಸ್ ಬೆಂಬಲಿಸ RSS BJP ಇದಲ್ಲ ಅಗುಲ್ದಲ್ಲ ಹತ್ತದೆ ಭಾರತವನ್ನ ಪ್ರೀತಿಸಿ ಹಿಂದೂ ಧರ್ಮವನ್ನು ಉಳಿಸಿ ಇದನ್ನೆಲ್ಲ ಹೇಳಿದ್ದಕ್ಕಾಗಿ ನಿಮ್ಮನ್ನು ಕಳ್ಳರ ಜೊತೆ ದರೋಡೆಕೋರರ ಜೊತೆ ಅತ್ಯಾಚಾರಿಗಳ ಜೊತೆಗೆ ಲೈನಲ್ಲಿ ನಿಲ್ಲಿಸಿ ಪರೇಡ್ ಮಾಡುವುದು. ವೀಕ್ಷಕರ ನಮಸ್ತೆ. ಒಂದು ವಿಶೇಷವಾಗಿರುವಂತಹ ಸಂದರ್ಶನ ಇದು. ನಮ್ಮ ಜೊತೆ ಇವತ್ತಿನ ವಿಶೇಷ ಸಂದರ್ಶನದಲ್ಲಿ ವಿಶೇಷವಾಗಿರುವಂತಹ ಅತಿಥಿ ಇದ್ದಾರೆ. ಇವರನ್ನ ಕೆಲವರು ರಾಷ್ಟ್ರೀಯವಾದಿ ಅಂತ ಹೇಳ್ತಾರೆ, ಇನ್ನು ಕೆಲವರು ಇವರನ್ನ ಕೋಮುವಾದಿ ಅಂತ ಹೇಳ್ತಾರೆ. ಇವರು ಒಳ್ಳೆಯ ಬರಹಗಾರರು, ಲೇಖಕರು, ಚಿಂತಕರು, ಜೊತೆಗೆ ಭಾಷಣ ಕೇಳಿದರೆ ಅದ್ಭುತವಾಗಿರುವಂತಹ ಭಾಷಣಕಾರರು, ಪ್ರಖರ ವಾಗ್ಮಿ, ದಿಕ್ಸೂಚಿ ಭಾಷಣ ಮಾಡುವಂತಹ ಭಾಷಣಕಾರರು. ಇವೆಲ್ಲದರ ಜೊತೆಗೆ ಇವರು ಪತ್ರಕರ್ತರು ಕೂಡ ಹೌದು. ಜರ್ನಲಿಸ್ಟ್ ಆಗಿದ್ದವರು ಈಗ ಏನು ಮಾಡ್ತಾ ಇದ್ದಾರೆ ಅಂತ ಬಂದಾಗ ಬಹಳಷ್ಟು ಜನರ ಮನಸ್ಸನ್ನು ಗೆದ್ದಿದ್ದಾರೆ. ಒಂದು ವರ್ಗದ ಮನಸ್ಸನ್ನು ಗೆದ್ದಿದ್ರೆ ಇನ್ನೊಂದು ವರ್ಗದ ಮನಸ್ಸಿನಲ್ಲಿ ಇವರು ಒಂಥರ ಅನ್ನುವಂತಹ ವಿಚಾರವನ್ನು ಸೃಷ್ಟಿ ಮಾಡಿದ್ದಾರೆ. ಬೇರೆ ಯಾರೂ ಅಲ್ಲ, ನಮ್ಮ ಕರಾವಳಿ ಭಾಗದಲ್ಲಿ ಸದ್ಯ ಪ್ರಚಲಿತದಲ್ಲಿರುವಂತಹ ಹೆಸರು ಹಿಂದೂ ಅಥವಾ ಹಿಂದೂ ಸಮಾವೇಶಗಳು ಅಂತ ಬಂದಾಗ ಈ ವ್ಯಕ್ತಿಯ ಹೆಸರು ಜೊತೆಗೆ ಭಾಷಣಗಳು ನಮಗೆ ನೆನಪಿಗೆ ಬರುತ್ತೆ. ಇಟ್ಸ್ ಅನ್ನದದೇ. ನಮ್ಮ ಜೊತೆ ಇವತ್ತಿನ ಕಾರ್ಯಕ್ರಮದಲ್ಲಿ ಶ್ರೀಕಾಂತ್ ಶೆಟ್ಟಿ ಕಾರ್ಕಳ ಅವರು. ಆತ್ಮೀಯ ಗ್ರಂಥ ಸ್ವಾಗತ ಶ್ರೀಕಾಂತ್ ಶೆಟ್ಟಿ ಕಾರ್ಕಳ ಅವರಿಗೆ. ಶ್ರೀಕಾಂತ್ ಶೆಟ್ಟರು ಅಂತ ಹೇಳಿದಾಗ ಬಹಳಷ್ಟು ಜನರಿಗೆ ಅವರನ್ನ ಗುರ್ತಾ ಇದೆ, ನಾನು ಹೇಳಬೇಕಾಗಿಲ್ಲ. ಸೊ ಆ ಒಂದು ಮುಖ ಚೆಹರೆ, ಆ ಒಂದು ಮಾತುಗಳು ನಮ್ಮ ಕರಾವಳಿ ಭಾಗದಲ್ಲಿ ಮಾತ್ರ ಅಲ್ಲ, ಇಡೀ ನಾಡಿನಾದ್ಯಂತ ಹಿಂದುತ್ವ, ಹಿಂದೂ ಸಮಾವೇಶಗಳು ಬಹಳ ಜನರಿಗೆ ಗೊತ್ತಿದೆ. ಸೊ ಹಾಗಿದ್ದಾಗ ಅದರ ಹೊರತಾಗಿಯೂ ಕೂಡ ಶ್ರೀಕಾಂತ್ ಶೆಟ್ಟರು ಯಾರು, ಏನು ಅನ್ನೋದು ತಿಳಿದುಕೊಳ್ಬೇಕು ಅನ್ನೋ ವಿಚಾರಕ್ಕೋಸ್ಕರ ಇವತ್ತಿನ ಈ ಒಂದು ಸಂದರ್ಶನ. ಒಂದು ಕಾಲಘಟ್ಟದಲ್ಲಿ ನಮ್ಮ ಹಾಗೇನೆ ಜರ್ನಲಿಸ್ಟ್ ಆಗಿದ್ರು. ಸೊ ಆಫ್ಟರ್ ದ್ಯಾಟ್ ಈಗ ಏನು ಮಾಡ್ತಾ ಇದ್ದಾರೆ ಅಂತ ಪ್ರಶ್ನೆಗಳು ಬರುತ್ತೆ. ಸೊ ಹಾಗಿದ್ದಾಗ ಶ್ರೀಕಾಂತ್ ಶೆಟ್ಟರು ಆರಾಮಾಗಿದ್ದೀರಿ ಈಗ? ಆರಾಮಾಗಿದ್ದೀನಿ. ಸ್ವಲ್ಪ ಅದು ಈ ಕೈಯಲ್ಲಿ ಈ ಲೋಗೋ ಮೈಕ್ಗಳೆಲ್ಲ ಇತ್ತು, ಅದೊಂಥರ ಈ ಶಿವನಿಗೆ ಒಂದು ಬ್ರಹ್ಮ ಕಪಾಲ ಅಂತ ಒಂದು ಅಂಟುಕೊಂಡಿತ್ತಲ್ಲ, ಏನೋ ಮಾಡಬೇಕು ಅಂತ ಹೋಗಿ ಅದು 12 ವರ್ಷ ಕೈಗೆ ಅಂಟುಕೊಂಡು ಅದನ್ನು ತೆಗಿಲಿಕ್ಕಾಗದೆ ಅವನು ಬಹಳಷ್ಟು ಸಫರ್ ಆದಂತೆ ಶಿವ. ಆ ಥರ ಅದನ್ನು ಈಗ ಆ ಬ್ರಹ್ಮ ಕಪಾಲ ನಮ್ಮದು ಕೈಯಿಂದ ಕಳಚಿದೆ. ಒಂದು 2-3 ವರ್ಷ ಆಯಿತು. ಆನಂತರ ಸ್ವಲ್ಪ ಈಗ ಫ್ರೀ ಆಗಿದ್ದೇವೆ. ಮತ್ತೆ ನಮ್ಮದೇ ಆದಂಥ ಒಂದು ವ್ಯವಹಾರಗಳನ್ನೆಲ್ಲ ಸಣ್ಣ ಪುಟ್ಟ ಮಾಡಿಕೊಂಡು ಜೀವನ ಮಾಡ್ಕೊಂಡಿದ್ದೇವೆ. ಓಕೆ. ಇರ್ನ ಒಂಜಿ ಶ್ರೀಕಾಂತ್ ಶೆಟ್ಟರ್ನ ಒಂಜಿ ಈ ಹಿಂದುತ್ವ, ಈ ಒಂಜಿ ವಿಚಾರಧಾರೆ ದುಂಬಗ್ ಇರ್ನೊಂಜಿ ಬಾಲ್ಯ, ಇರ್ನೊಂಜಿ ಮನೆತನ, ಇರ್ನೊಂಜಿ ವಿಚಾರಧಾರೆ ಎಸ್ ಎಂಚ ಶುರು ಆಪುಂಡು ಬಂತು? ಶ್ರೀಕಾಂತ್ ಶೆಟ್ಟಿ ಯಾನು ಇರು ಸುರುಕೆ ಬಂಡರು ಪೊಲೀಸ್ ರೆಕಾರ್ಡೆಡ್ ಪೋತು ಯಾರ್ದಾಂಡ ಯಾನು ಒಂಜಿ ರೌಡಿ ಶೀಟರ್, ಒಂಜಿ 10 ಚಿಲ್ಲರೆ ಕೇಸುಲುಲ್ಲ ಅಂಚ ಅದು ಯಾನು ರೌಡಿ ಶೀಟರ್ ಆಗ್ಲಿಕ್ಕೆ ತೋಣ. BJP ತಗೊಳ್ಳ ಕೇಳಿದಾಂಡ ಯಾನು ಹಿಂದೂ ಕಾರ್ಯಕರ್ತೆ, ಕಾಂಗ್ರೆಸ್ ತಗೊಳ್ಳ ಪೋತು ಕೇಳಿದಾಂಡ ಯಾನು ಬಾರಿ ಮಲ್ಲ ಕೋಮುವಾದಿ, ಯಾನು ಓಲ್ ಲೆಪ್ಪೊಡ್ಚಿ ಓಲ್ ಲೆಪ್ಪರ ಓಲ್ ಕತ್ತೇರಿ ಮಾಡ್ರಾಪಣ ಅವ್ರಿಗೆ ಪ್ರಯತ್ನ ಮಲ್ತಂದಿಪ್ಪೇರೆ. ಐದು ಬೊಕ್ಕ ಪರಿಸರದ ಹೋರಾಟೋಡ್ಲ ಉಲ್ಲೆ ಓಲ್ಲ ದೇವಸ್ಥಾನದ ಜಾಗ ಭಜನೆ ಬರೋದು ಲೆಪ್ಪಿವೆ, ಇಂಚಿಡು ದೈವಲ್ನ ಕೊಡಿಯಡಿಗೆ ಮದಿತ್ತೊಂದು ಲೆಪ್ಪಿವೆ. ಅಂಚ ಬಂದು ಶ್ರೀಕಾಂತ್ ಶೆಟ್ಟಿ ಇಂಚೆನೇ ಪಂಡ್ರೆ ಅಪ್ಪ ಯಾನು ಕುಡೋರಿಯಾ ಪೋಡೋದು ಬದುಕೊಂದಿಪ್ಪನತ್ತು, ಯಾನು ಎಂಕ್ ಪೋಡೋದು ಬದುಕೊಂದಿಪ್ಪು, ಎಂಕ್ ಹೋಗಿ ಖುಷಿ ಕೊರ್ಪುಣ ಅವೇನು ಮತ್ತೆ ಮಲ್ತೊಂದಿಲ್ಲ. ಅಂಚ ಅದು ಏನನ್ನು ಇಂಚೆನೇ ಬಂದು ಪಂಡ್ರೆ ಸಾಧ್ಯ ಏನೊಂದು ಅಶಿಸ್ತದ ಬದುಕು ಬಂದಿರೋದು. ಒಂದು ಅಶಿಸ್ತು ಪನ್ನಾಗ ಯಾನು ಕ್ಯಾಲೆಂಡರ್ಡ್ ಮಾರ್ಕ್ ಪಾಡ್ದು ಇಂಚಿತ್ತಿನ ಡೇಟೆಡ್ ಮೂಲಿಪೋಡು, ಯಾನು ಈ ಅಚೀವ್ಮೆಂಟ್ ಮಲ್ಪೊಡು, ಈ ರೀತಿದ ಒವೇ ರೀತಿದ ಒಂಜಿ ಟಾರ್ಗೆಟ್ ಜೀವನೋಡು ದೀವನಂದೆ ಒಂಜಿ ಪರಪುನ ತುದೆತ್ತಲಕ ಒಡೆ ಕೊನಪುನ ಅಡೆ ಪೋವಾಡು ಪನ್ಪುಲ ರೀತಿರು
ಇಡೇ ಮುಟ್ಟ ಬೈದೆ 2022 ಮೂಲುಲ್ಲೆ 27 ಓಲು ಹೆಂಗೆ ಗೊತ್ತಜ್ಜಿ ಒಟ್ಟೊಂಜಿ ಜಿಗ್ಜಾಗ್ದಲಕ ಉಂಡೆ ನನ್ನ ಜೀವನ ಪ್ರತಿ ಒಂಜಿ ತಿರುವುಲ ಬಾರಿ ವಿಚಿತ್ರ ಉಂಡು ಬನ್ನಗ ಓಲ ಎಣ್ಣೆ ಹೊಳೆಡು ಪುಟ್ಟಿಯ ಎಡ್ಡೆ ಜೋಕುಲು ಪುಟ್ಟೋಡುಂದಾಂಡ ಪುಣ್ಯ ಮಲ್ಪೋಡ್ಗೆ ಎಡ್ಡೆ ಅಪ್ಪೆಮ್ಮೆ ತಿಕ್ಕೊಡುಂದಾಂಡಲ ಪುಣ್ಯ ಮಲ್ಪೋಡು ಬ್ಯಾಡ್ ಲಕ್ ಇಂಗ್ಲೆ ಬನ್ನಾಗ ಅಂಚಿತ್ನ ಒಂಜಿ ಫ್ಯಾಮಿಲಿಡ್ ಅಂಚಿತ್ನ ಸಪೋರ್ಟ್ ತಿಕ್ಕುಜಿ ಬಾರಿ ಎಲ್ಲೇ ಪ್ರಾಯಡು ಶಿಕ್ಷಣ ಮತ್ತು ಅರ್ಧ ಓಲ ಆಂಡ್ಗ ಹಿಡಿದು ಬೊಕ್ಕ ಬೊಂಬೈ ಪೋಯಾನು ಬಾಂಬೆಡು ಸರಸ್ವತಿ ನೈಟ್ ಹೈಸ್ಕೂಲ್ ಕಾಂಡೆ ಹೋಟೆಲ್ ಬೇಲೆ ಮಲ್ತದು ರಾತ್ರಿ ನೈಟ್ ಹೈಸ್ಕೂಲು ಮುಗೀತದು ಬೊಕ್ಕ ಅಲ್ಪ ಈ ಜಾಬ್ ಓರಿಯೆಂಟೆಡ್ ಕೋರ್ಸಸ್ ದುಂಬೊಂಜಿತ್ತು ಮನ್ನಾಗ ಡಿಪ್ಲೊಮಾ ಮತ್ತು ಅದಾಗ ಈ ಮೊಬೈಲ್ ಬೊಕ್ಕ ಕಂಪ್ಯೂಟರ್ ಮತ್ತು ಬಾರಿ ಒಂದು 2005 ಆ ಸಂದರ್ಭ ಭಾರಿ ಅವಕಾಶಗಳು ಅಂಚ ಅದು ಮೊಬೈಲ್ ಟೆಕ್ನಿಷಿಯನ್ ಆದು ಯಾನು ಎನ್ನ ವೃತ್ತಿ ಜೀವನ ಆರಂಭ ಮಲ್ದಿನ ಅವ್ರಿಗೆ ಮೊಬೈಲ್ ಟೆಕ್ನಿಷಿಯನ್ ಆದು ಊರು ಬತ್ತದು ಕಾರ್ಲಾಡು ಸುರುತ ಅಂಗಡಿ ಬಹುಶಃ ಐತೆ ಹೆಂಗೆ ನೆನಪು ಸಂತೋಷ್ ಅಂಡೆ ನಿತ್ತೆಲ್ಲ ಉಲ್ಲೇರು 6ನ ಅಂಗಡಿ ಬಾಲ್ದಿಡು ಆಲ್ಮ ಬಾಡ್ದೆಕ್ಕು ಬನ್ನಾಗ ಆದಾಗ 3300 ಮೊಬೈಲ್ 6600 ಬನ್ನ ಭಾರಿ ಮಲ್ಲ ಐತ ಕಪ್ಪೆದಲ್ಲ ಗವತ್ತೊಂದ ಅವನ್ ಬೇತೇನೆ ಮೊಬೈಲ್ ಆಯ್ ಭಾರಿ ಮಲ್ಲ ಸಂಗತಿ ಅನ್ನ ಬೊಕ್ಕ ಒಂಜಿ 32 MB ಒಂಜಿ ಮೆಮೊರಿ ಕಾರ್ಡ್ ಇತ್ತಿನದ ಮತ್ತು ಮಲ್ಲ ಜನಕ್ಕುಲದಾಗ ಅಂಚಿತ್ನ ಪರಿಸ್ಥಿತಿ ಆ ಮೊಬೈಲ್ ಸಾಧಾರಣ ಇದೆ 10-14 ಸಾವಿರ ಆದಾಗ ಇತ್ತಿನದ ಅನ್ನೋದು ಯೋಚನೆ ಗೊತ್ತುಜಿ ಅಂಚ ಆ ಕಾಲೋಡು ಮೊಬೈಲ್ ಟೆಕ್ನಿಷಿಯನ್ ಆದು ಎನ್ನಡ ಮಾತ ಬೊಂಬೈ ಹಿಡಿದು ಕಾಣತಿನ ಕೆಲವು ಪುಸ್ತಕಗಳು ಇತ್ತು ಬನ್ನಾಗ ಐಸೀಲು ಮಾತ ಕೆಲವು ಐತೆ ಸಿಮ್ಮದ ಐಸೀಲು ಮಾತ ರೀಪ್ಲೇಸ್ ಮಲ್ಪರ ಈಗ ಜಂಪರ್ ಹಾಕೊಂಡು ಅಲ್ಪ ಎಲ್ಲೆಲ್ಲೇ ವಾಯರ್ದ ಪೀಸ್ ಕೊಡ್ದು ಜಂಪರ್ ಹಾಕೊಂಡು ಆಮೇಲೆ ಬಾರಿ ಮಲ್ಲ ಒಂಜ ಬನ್ನ ಮಂಡಿ ಹಿಡಿತನದ ಬಾರಿ ಮಲ್ಲ ಕಡೆಗೆ ಮಾತ ಅಂಗಡಿದಾಗಲು ಅಡೆ ಬರುವಂತೇರು ಕಡೆಗೆ ಎನ್ನಡೆಗೋರಿ ಎನ್ನ ಫ್ರೆಂಡ್ ಬತ್ತು ಬಂಡೆ ನಮ್ಮನಿಂದಾಗ ಅಂಗಡಿ ಮಲ್ಪರವಲ್ಲಿ ಇರುವೆ ಸೇಡ್ದೊಂಜಿ ಅಂಗಡಿ ಮಲ್ತ ಮಧ್ಯೋಡು ಆಯಂತ ಫೈನಾನ್ಷಿಯಲ್ ಸೋತು ಪೋಯಿ ಆ ಇಡೀ ಅಂಗಡಿದ ಜವಾಬ್ದಾರಿ ಎನ್ನ ಮಿತ್ತು ಬತ್ತು ನಾಲಿಡೊಂಜಿ ಎಲ್ಲೇ ಚೈನಿತ್ತು ನಾವೇನು ಮಾರ್ದು ಅವ್ರು ಅಭ್ಯುದಯ ಬ್ಯಾಂಕ್ ಅಡವದಿದ್ದು ಆ ಅಂಗಡಿನ ಅನ್ವಯಿಸೊಂಡೆ ಆ ಅಂಗಡಿಯನ್ನ ಬಹುಶಃ ರಿಯಲ್ ಟಚ್ ಮೊಬೈಲ್ ಕ್ಯಾರಂದು ಇತ್ತೆಲ್ಲ ಮುನ್ನ RTM ಕಾರ್ಲ ಅಂತ ಬರ್ಪುಂಡು ಕೆಲವು ಮ್ಯೂಸಿಕ್ ಬನ್ನ ಆ ಟೈಮ್ ಕೆಲವು ಆಡಿಯೋ ಫೈಲ್ ಏನು ಮತ್ತು ರಿಪ್ ಮಲ್ದಿನ ಇಂಕಿತ್ತೆ ನೆನಪುಂಡು ಪೂರ ಪನ್ನಾಗ ಐಟ್ ಒಂಜಿ ನಮನ ಪುದರ್ಬ ಆ ಅಂಗಡಿ ಎನ್ನ ಜೀವನ ಬಾರಿ ಮಲ್ಲ ಪರಿವರ್ತನೆ ಪನ್ನಾಗ ಅಡೆಗೆ ಬೇತೆ ಬೇತೆ ರೀತಿಯ ಜನಕ್ಕುಲು ಬರ ಸ್ಟಾರ್ಟ್ ಆಗಿರು ಸುರುಕಾದಿ ಎಂಕ್ ಬರೀಟೆ ಒಂಜಿ ಅಲ್ಪ ಪುಸ್ತಕದ ಅಂಗಡಿ ಇತ್ತು ಓದುನ ಒಂಜಿ ಶಾಲೆದ ಓದು ಬೇತೆ ಪಿದಾಯ್ಡ್ ನಮನ ಆಸಕ್ತಿ ಇರು ಓದುನ ವಿಷಯಗಳು ನಮ್ಮನ ಜೀವನೋಡು ಮಲ್ಲ ಪರಿವರ್ತನೆ ಕನಪು ಅಲ್ಪ ಎಂಕೋರಿ ದಯಾನಂದ ಬಾಯರಿ ಸರಂದ್ ಆರು ಎಂಕ್ ಒಂಜಿ ಭಾರತ ದರ್ಶನ ಪನ್ಪುನ ಒಂಜಿ CD ಕನತ್ ಕೊರಿಯರ್ ಒಂದೇನು ರಿಪ್ ಮಲ್ತು ಕೊರಡು ಒಂದು ಅವೇನು ಯಾನು ಅರೆಗೆ ಡೌನ್ಲೋಡ್ ಮಲ್ತು ಕೊರಿಯ ಅವೇನು ಬೊಕ್ಕ ಕೇರ್ನಾಗ ಹೆಂಗೆ ಒಂಜಿ ಭಾರಿ ಆಸಕ್ತಿ ಆಂಡ ಅವೇನು ಯಾನು ಭಾರತ ದರ್ಶನ ಪುಸ್ತಕದೇ ತಂದು ಓದಿಯೆ ಐದು ಬೊಕ್ಕ ಯಾವುದು ಚರಿತ್ರೆ ಆತ್ಮಾಹುತಿ ಇಂಚ ಒಂಜಿ ಸಂಘದ ಸಾಹಿತ್ಯಗಳು ದಾದವಲ್ಲ ಅವೇನು ಓದು ನಂಚಿತ ಆರಂಭ ಆಂಡು ಬೆನ್ನೆ ದುಡ್ಡು ಪೂರ ಪುಸ್ತಕದ ಅಂಗಡಿಗೆ ಸರಿಯಾಡು ವಾರಗೂ ಆಯ್ಜಾಜಿ 7 ಪುಸ್ತಕ ರಾತ್ರಿ ಅಡಿ ಇದಕ್ಕೆಲ್ಲ ಗುಂಡು ಓದುನು ಈ ಓದುನ ಹವ್ಯಾಸ ಜಾಸ್ತಿ ಆಗ್ಲಕ್ಕನೆ ನಮಕ್ ಈ ರಾಷ್ಟ್ರೀಯ ಚಿಂತನೆಗಳು ಈ ನಾವೊಂದುಂಡು ಒಂದೇನು ಮಾತ ದಾದಾಣ್ಣ ನೆಕ್ಕದ ನಮ್ಮನ್ನು ದಾದ ಮಲ್ಪೋಲಿ ಇಂಚ ಮಾತ ಶುರು ಮಲ್ಪನಾಗ ನಿಧಾನವಾದ ಎಂಕ್ ಈ ಸಂಘ ಪರಿವಾರದ ಟಚ್ ಆಂಡು ಅಂಚ ಆ ರೀತಿ ಸಂಘ ಪರಿವಾರದ ಸಂಪರ್ಕ ಆಂಡು ಸುರೂಕು ಎನ್ನಂದಜಿ 2009 ಒಂಜಿ ವಿಶ್ವಮಂಗಳ ಗೋಗ್ರಾಮ ರಥಯಾತ್ರೆ ಅನ್ಬತ್ತು ಬಹುಶಃ ಕಾರ್ಕಳದ ಪ್ರತಿ ಗ್ರಾಮಲೇನು ಯಾನು ಆ ಸಂದರ್ಭಡು ತಿರುಗದು ಆ ಗೋರಕ್ಷಣದ ಬಗ್ಗೆ ಜಾಗೃತಿ ಮಲ್ಪನಂಚಿತ್ನ ಕೆಲಸ ಐಟು ಮತ ಭಾಗವಹಿಸಾಯ ಆ ಸಮಯಡೆ ಯಾನು ಸುರೂಕು ಎನ್ನ ಕೈಗೆ ಮೈಕ್ ತಿಗಿನಿ ಆನಿ 2009 ಬಹುಶಃ ಅನ್ನಗ ಈ ಹಿಡಿದೊಂಜಿ 10-17 ವರ್ಷ 14 ವರ್ಷ ದುಂಬು 14 ವರ್ಷದ ದುಂಬು ಒಂದು ಆಡು ಐದು ಬೊಕ್ಕ ನಿಧಾನವಾದ ಬೈಟಕಲು ಅಲ್ಪ ಮುಲ್ಪ ಪಾತಿರ್ನ ಮತ ಆರಂಭ ಇಂಚ ಒಂಜೊಂಜಿ ಹಂತೋಡು ಒಂದು ಓವುಲ ನಿರೀಕ್ಷಿತವಾದ ಆಯ್ನತ್ತು 2009 ಉಂದಾಡು ಐದು ಬೊಕ್ಕ ಆ ಅಂಗಡಿನ ಬುಡಿಯೆ ಮೂಲ ಬತ್ತ ಅಲ್ಟ್ರಾಟೆಕ್ ಸಿಮೆಂಟ್ಸ್ ಕುಡ್ಲಾಡಿತ್ತೆ ಒಂದು ಸಮಯ ಆ ಕುಡ್ಲಾಡ್ ಅಲ್ಟ್ರಾಟೆಕ್ ಸಿಮೆಂಟ್ ಅಲ್ಪ ಮತ ಡ್ರೈವರ್ಸ್ನಲ್ಲಿ ಇತ್ತೆಲ್ಲ ಗುರ್ತೊಂಡೆ ಅಲ್ಪ ಟ್ರಾನ್ಸ್ಪೋರ್ಟ್ ಇನ್ಚಾರ್ಜ್ ಆದ 1 ವರ್ಷ ಬೇಲೆ ಮಲ್ದೆ ಒಂಜಿ 10-12 ಗಾಡಿಲೇನು ಆ ಗಾಡಿಲೇನು ಪೂರ ಮೇಂಟೈನ್ ಮಲ್ಪನ ಜವಾಬ್ದಾರಿ ಅನ್ನ ಮಿತ್ತು ಐನು ಲೋಡ್ ಮಲ್ಪನ ಅನ್ಲೋಡ್ ಗಾಡಿ ಗಿಡೆ ಕಡಬಟ್ಪನು ಪೂರ ಲೋಡ್ ಸೆಟ್ ಮಲ್ಪನ ಇಂಚಿತ್ನ ಬೇಲೆ ಪೂರ್ತಿ ಜವಾಬ್ದಾರಿ ನಮ್ಮನ ಮಿತ್ತೆ ಅವು ಮಲ್ತಾ ಇಬ್ಬಕ್ಕ ನಿಧಾನವಾದ ಎಂಕ್ ವಿಲಾಸ್ ನಾಯ್ಕರ್ ತಿಕ್ಕಿರು ವಿಲಾಸ್ ನಾಯ್ಕರ್ ಬಂದಿರು ಯಾನು ಒಂಜಿ ಐನಾಜಿ ಬಗೆತ ವ್ಯವಹಾರ ಕೈಪಾಡ್ದೆ ಐಟು ಒಂಜಿ ಸ್ಪಂದನ ಪನ್ಪಂಚಿತ ಒಂದು ಚಾನಲ್ ಮಲ್ತೊಂದುಲ್ಲೆ ಇರಗು ಒಂತೆ ರಾಷ್ಟ್ರೀಯ ವಿಷಯಗಳು ಮತ್ತೆ ಗೊತ್ತುಂಡು ಬೊಕ್ಕ ದೈವಾರಾಧನದ ಬಗ್ಗೆ ಎಲ್ಲ ಎಟ್ಟು ಗೊತ್ತುಂಡು ಒಂಜಿ ಪ್ರೋಗ್ರಾಮಿಂಗ್ ಸೆಕ್ಷನ್ ಅಡಿ ಬೇಲೆ ಮಲ್ಪೊಡು ಬಂದು ಒಂದು ಯಾನೋಲು ಜರ್ನಲಿಸಮ್ದ ಹಿನ್ನೆಲೆ ಇತ್ತದು ಜರ್ನಲಿಸ್ಟ್ ಆತಿನತ್ತು
ಅಂಚ ಬತ್ತಿನ ಇದಾಗ ತುಳುನಾಡ ಸತ್ಯೋಲು ಪನ್ಪುನ ಎಪಿಸೋಡ್ಸು ಸ್ಟಾರ್ಟ್ ಮಲ್ತು ಒಂಜಿ ಸಾಧಾರಣ ಒಂಜಿ ಮಸ್ತ್ ಸಿಕ್ಕಾಪಟ್ಟೆ ಎಪಿಸೋಡ್ಸ್ ಮಲ್ತ ಐಟ್ ಒಂಜಿ 45 ಎಪಿಸೋಡ್ ಇಂಚಪ್ಪ ಮುಟ್ಟಲ ಯೂಟ್ಯೂಬ್ ಇಡುತ್ತೀನಿ ಅಂಬಗ ಪೂರ ದೆಪ್ಪ ಇದೆ ಪನ್ನಗ ಈ ದೈವಲ್ನ ಬಗ್ಗೆ ಸೋಷಿಯಲ್ ಮೀಡಿಯಾಡ್ ಪಾಡ್ನ ಸರಿಯತ್ತು ಪನ್ಪುನ ಭಾವನೆಡು ఆయన ಪೂರ ಡಿಲೀಟ್ ಮಲ್ಪ ಅವು ಭಾರಿ ಒಂಜಿ ಐಟ್ ಒಂಜಿ ಬೇತೆನೆ ರೀತಿರು ನಮಕ್ ಒಂಜಿ ಪುದರ್ ಕನತ್ಕೊಂಡು ಅನಿವಾರ್ಯ ಪರಿಸ್ಥಿತಿ ನಾನು ಆ್ಯಂಕರ್ ಅಲ್ಪನೆ ಅವೇ ಚಾನಲ್ಡ್ ಇನಿ ಎನ್ನುಟ್ಟಿತ್ತಿನ ಕೆಲವೇರು ಮತ್ತು ಮಲ್ಲಮಲ್ಲ ಸ್ಟೇಟ್ ಚಾನಲ್ ಮತ್ತು ಮಲ್ಲಮಲ್ಲ ಸ್ಥಾನಮಾನಡುಲ್ಲೇರು ಅಂಚ ಆ ಸ್ಪಂದನ ಚಾನಲ್ ಇಪ್ಪರೆ ಅವು ಐಡ್ದು ಬುಕ್ಕ ವಿಶ್ವವಾಣಿದ ಡಿಸ್ಟ್ರಿಕ್ಟ್ ರಿಪೋರ್ಟರ್ ಬುಕ್ಕ ಮುಕ್ತ ಬಂದೊಂಜಿ ಅಲ್ಪನೆ ಒಂದು ಚಾನಲ್ ಆರಂಭ ಮಾಡು ಆ ಚಾನಲ್ಡ್ ಒಂಜಿ ಇಡೀ ಚಾನಲ್ನ ತೂವೊಂದು ಅಂಚಿನ ಜವಾಬ್ದಾರಿಲ್ಲ ಹಿಂಗೆ ಕೊಡ್ದಿತ್ತೇರು ಭಾರಿ ಪೊರ್ಲುಡು ಅಲ್ಪಲ ಬೇಲೆ ಮಲ್ತ ಐಡ್ ಬುಕ್ಕ ದಿಗ್ವಿಜಯ ನ್ಯೂಸ್ ಐಟ್ ರಿಪೋರ್ಟರ್ ಅದು ಜಿಲ್ಲೆದ ಡಿಸ್ಟ್ರಿಕ್ಟ್ ರಿಪೋರ್ಟರ್ ಅದು ಬೇಲೆ ಮಲ್ತೆ ಕಡೆಗೆ ಒಂಜಿ ಇಂಚಪ್ಪ ಒಂಜಿ 2-3 ವರ್ಷದ ದುಂಬು ಅಲ್ಪ ಒಂಜಿ ಅದು ಸಮಸ್ಯೆ ಇಲ್ಲ ಬನ್ನಾಗ ಈ ಜರ್ನಲಿಸ್ಟ್ಲ ಆಕ್ಟಿವಿಸ್ಟ್ಲ ಒಟ್ಟಿಗೆ ಅವರ ಆಪಚಿ ಅಂಚಾದು ಒವ್ವು ಆವಡು ಪನ್ಪುನ ನಿರ್ಣಯ ಮಲ್ಪಡು ನನಗೆ ಆಕ್ಟಿವಿಸ್ಟೇ ಆವುಂದಾಡು ಅಂಚ ಜರ್ನಲಿಸಮ್ ಬಿಡ್ದು ಯಾನು ಎಂಕ್ ಬತ್ತೆ ಒಟ್ಟಿಗೂ ಎನ್ನ ಜೀವನೋಡು ಎಂಕ್ ಖುಷಿ ಪನ್ನಗ ಈ ಜರ್ನಲಿಸಮ್ ಯಾನು ಮುಕ್ತ ಚಾನಲ್ ಇಪ್ಪುನಗ ಇಪ್ಪಡು ಒಂಜಿ ಆರದಿರಲ್ಲಿ ಬೆಳಕು ಪನ್ಪುನ ಕಾರ್ಯಕ್ರಮ ಅಲ್ತಂತ ಬಹುಶಃ ಮಸ್ತ್ ಜನ ಈ ಆರ್ಥಿಕವಾದ ಶಕ್ತಿಯರ್ನಗಳಿಗೆ ಆರೋಗ್ಯಕ್ಕೆ ಮತ್ತು ಸಮಸ್ಯೆ ಆಯ್ನ ಸಂದರ್ಭಡು ಸಾಧಾರಣ ಒಂಜಿ 10 ಲಕ್ಷ ರೂಪಾಯಿದಾತು ಆ ಸಂದರ್ಭಡು ಇಂಕುಲು ಕ್ರೌಡ್ ಫಂಡ್ ಮತ್ತು ಮಲ್ಪಾದ ಕೊರ್ತಾ ಇನಿ ಮಸ್ತ್ ಜನಕ್ಕೆ ರವಿ ಕಟ್ಪಾಡಿ ಪನ್ನ ಪುದರ್ ಗೊತ್ತುಂಡು ಆ ಸಮಯಡು ಇಂಕುಲು ಸ್ಪಂದನೋಡಿ ಪನಗ ತೋಜೋಡು ಯಾನು ಒಂಜಿ ದೀಪಾನ್ ಗುಡ್ಡದ ಒಂಜಿ ಎಲ್ಲೆ ಬಾಲೆ ಅನ್ವಿತ ಬಂದು ಪೆದ್ದವನ ಪೊರ್ತು ವೈದ್ಯರ್ನಗುಲು ಕೈಟ್ ಬತ್ತದ ವೈದ್ಯರು ಕೈ ಪೊಲಿದಿತ್ತು ಮಲ್ಪ ಡಿಸ್ಲೊಕೇಟ್ ಆದಿತ್ತು ಅಂಚ ಕೈ ಆಪರೇಷನ್ ಮಲ್ಪಡು ನಾನು ಇಲ್ಲದಾಗಲ ದುಡ್ಡಿಜ್ಜಿ ಅಂಚ ಎಂಕ ಏರ್ನ ತ್ರೂ ಆ ವಿಷಯ ಬತ್ತನಿ ಯಾನು ಆ ಬಾಲೆಂಕುಲ್ ಅದೊಂಜಿ ಲೈವ್ ಮಲ್ತದಿತ್ತೆ ಅವೇನು ತೂದು ಪಾಪ ರವಿ ಕಟ್ಪಾಡಿ ಫಸ್ಟ್ ಟೈಮ್ ಆರ್ನ ಲೈಫ್ಡು ಒಂಜಿ ಇಂಚಿನ ಒಂದು ಚಾರಿಟಿ ಮಲ್ಪೊಲಿ ಪನ್ಪನ ಆರೆಗೆ ಒಂಜಿ ಚಿಂತನೆ ಬತ್ತೀನಿ ಆ ಲೈವ್ ಹಿಡ್ದು ಬುಕ್ಕ ಬತ್ತದು ಆರ್ನ ಇಡೀ ಏತ್ ಕಲೆಕ್ಷನ್ ಉಂಡು ಅವೇನು ಆ ಬಾಲೆ ಕೊರ್ದು ಪೋಯ್ರು ಪನ್ಪೇರು ಆ ಬಾಲೆ ಕೈದಿರ್ತದೆ ಇಂಕೊಂಜಿ ಹಾಯ್ ಪಂಡು ಎನ್ನ ಜೀವನ ಸಾರ್ಥಕ ಅನ್ನೋದು ಅಲ್ಪಡ್ದು ಅವು ಜರ್ನಿ ಸ್ಟಾರ್ಟ್ ಆದು ಕೌನ್ ಬನೆಗ ಕರೋಡ್ಪತಿ ಮುಟ್ಟಲ ಪೋಡು ಅವು ಸ್ಪಂದನದ ಆ ಸ್ಟುಡಿಯೋ ನಮ್ಮನ್ನ ಲೈವ್ ಹಿಡ್ದು ಸ್ಟಾರ್ಟ್ ಆಯ್ತು ಇಂಚ ಮತ್ತು ಕೆಲವು ಎಲ್ಲೆಲ್ಲೇ ವಿಷಯಗಳು ಮತ್ತು ಮಸ್ತ್ ಖುಷಿ ಕೊರ್ಪನ ವಿಷಯ ಇಲ್ಲ ಒಂಜಿ ಸೂರಾಲುಡು ಒಂಜಿ ಎಲ್ಲಿ ಅಜ್ಜಿನ ಇಲ್ಲಿತ್ತು ಸರಸಜ್ಜಿಯ ಮನೆಗೆ ಒಂದು ತರ್ಪಾಲು ಬೇಕಿದೆ ಬಂದು ಇಂಕ್ಲೊಂಜಿ ನ್ಯೂಸ್ ಮಲ್ತ ರಷ್ಯಾಡ್ದು ಮತ್ತು ಐಕ್ ಮತ್ತು ಬಾರಿ ರೆಸ್ಪಾನ್ಸ್ ಅದಾಗ ಸೋಷಿಯಲ್ ಮೀಡಿಯಾನ ಎಡ್ಡೆ ಯೂಸ್ ಮಲ್ತೊಂದು ಇಂಕ್ಲು ಅವು ನಿಧಾನವಾದ ಆಜಿ 7 ಅಂಚಿತ್ನ ಅಸಹಾಯಕ ಪ್ರಾಯದಾಗಲೇ ಮಾತ ಐಟ್ ಇಲ್ಲಿ ಕಡ್ದು ಕೊರಿಯ ಆ ಸ್ಕೀಮ್ ಇಂಕ್ಲು ಪುರ ಮಲ್ತು ಕೊರಿಯ ಕುಂದಾಪುರಡು ಪುತ್ತೂರು ಇಂಚಿ ಕಡಂದಲೆ ಮಸ್ತ್ ಕರೆಡು ಮಾತು ಆತನು ಸೊ ಎಂಕ್ಲಿಗೆ ಒಂಜಿ ತೃಪ್ತಿ ಉಂಡು ದಾದ ಮಲ್ದ ಆಯ್ತು ಆ ಕೆಲಸ ಮಲ್ದಿನ ಐತ ಬಗ್ಗೆ ತೃಪ್ತಿ ಉಂಡು ಅಂಚ ಬಂದು ಜರ್ನಲಿಸಮ್ ಅವು ಬಾರಿ ಮಲ್ಲ ಒಂಜಿ ಕಡಲು ಅವೇನು ನಮ್ಮ ಅವೇನು ತೆರಿದು ಮೀನ್ದಾರ ಗೊತ್ತಿದ್ದದು ಮೀನು ಬೇತೆ ಕಲ್ತದು ಏನೋ ಮತ್ತು ಜರ್ನಲಿಸಮ್ ಮತ್ತು ಆದ ಮೀನು ಬೇತೆ ಎಂಕುಲು ಎಂಚನ ಒಂಜಿ ನೂಕಿನಗುಲು ಕೈಕಾರ ಹಾಕದ ಐಟ್ ಒಂಜಿ 14 ವರ್ಷ ಜೀವನ ಮಲ್ದವನ್ನಾಗ ಒಂಜಿ ಮಲ್ಲ ಸಾಧನೆ ಅಂಚಾದು ಊರ ಜರ್ನಲಿಸ್ಟ್ ಆಡ ಜೀವಮಾನ ಪರ್ಯಂತ ಜರ್ನಲಿಸ್ಟೇ ಪನ್ಪನಂಚಿತ ಒಂಜಿ ಪಾತೆರಲ್ಲ ಉಂಡು ಅಂಚಾದ ನಮನ ಉಲಾಡಿ ಇನಿಕಲ ಉಂಡು ಯಾನು ಸಂಘ ಪರಿವಾರದ ಸಿದ್ಧಾಂತ ಇಪ್ಪರೆ ಊಲ ಇಪ್ಪರೆ ಅಲ್ಪ ಅನ್ಯಾಯ ಆಪುಂಡು ಅತಂದಾಂಡ ಅಸಮಾನತೆ ಉಂಡು ಅವೇನು ತೂನಗ ನಮನ ಉಲಾಡಿ ಒಂಜಿ ಎಲ್ಲೇ ಒಂಜಿ ರಿವೋಲ್ಟ್ ಪನ್ಪುನ ಅವು ಉಂಡೆ ಬಂಡಾಯ ಪನ್ಪುನ ಉಂಡೆ ಅಂಚಾದ ಏತೋ ಸಲ ನಮಕ್ ಪರಿವಾರದಾಗಲ್ನೆಲ್ಲ ವಿರೋಧ ಆಪುಡು ಪಕ್ಷದಾಗಲ್ನೆಲ್ಲ ವಿರೋಧ ನಮ್ಮ ಮತ ಕೆಲವು ಸಲ ಎದುರು ಪನ್ಪಿಜಾರಿ ಬಿರಾಡು ಮತ ಪನ್ಪೇರು ಓಕೆ ಅಲ್ಪ ರಾಧಾಕೃಷ್ಣ ಅಂದೊಂಜಿ ಹೋಟೆಲ್ ಉಂಡು ಆ ಹೋಟೆಲ್ ಪಾರ್ಸೆಲ್ ಬಾಯ್ ಅದ್ ಕೆಲಸ ಮಲ್ದ ಪ್ರತಿ ಒಂಜಿಲ ಪೂರಾ ಜೀವನೋಡು ಪ್ರತಿ ಒಂಜಿ ಅನುಭವ ಉಂಡು ನೀರುಳಿದ ಗೋಣಿಡು ಜತ್ತದಲ ಅನುಭವ ಉಂಡು ಅಂಚ ಬೊಂಬಾಯಿದ ಜೀವನ ಗೊತ್ತು ಒಂಜಿ 1 ವರ್ಷ ಸಾಧಾರಣ 1 ವರ್ಷದ ಆ ಅನುಭವಲ ಓಕೆ ದಯಪಣ ಅಂದಾಯ ಕೆಂಡ ಬನ್ನಗ ಇತ್ತ ಶೆಟ್ಟಿ ಫ್ಯಾಮಿಲಿ ಬಣ್ಣಗ ಬಂಡ್ ಫ್ಯಾಮಿಲಿ ಬಣ್ಣಗ ಒಂಜಿ ಪಾಶ್ ಉಪ್ಪೇರು ಮಲ್ಲಜ್ಜಿ ಜಿ ಒಂದು ಬಾರಿ ಮಲ್ಲ ಒಂಜಿ ಭ್ರಮೆ ಒಂದು ಕಡೆ ದಯಪನ್ನ ಶೆಟ್ಟಿ ಬನ್ನಿ ಕೂಡಲೇ ತುಲೆ ಈ ರಾಯಲ್ ಬಂಡ್ಸ್ ಬೇತೆ ಅಂಚನೆ ಐತೆ ಈ ಟೆನೆಂಟ್ಸ್ ನಗಲಾದ ಈರು ಪ್ರತಿ ಊರುಡ್ಲ ನಮ್ಮ ಒಂಜಿ ಬಂಡ್ಸ್ ನಗುಲು ಪನ್ನಾಗ ಮಾತಿರ್ಲ ಲ್ಯಾಂಡ್ ಲಾರ್ಡ್ಸ್ ನಗುಲು ಜಮೀನ್ದಾರರು ಪನ್ಪನಂಚಿದ್ದ ಭಾವನೆ ಅವು ಪಕ್ಕಡೆ ಸುಳ್ಳು ಒಂಜಿ ಊರುಡು ಮಲಮಲ್ಲ ಜಮೀನ್ದಾರ್ ನಗಲ ಇಲ್ಲಿಪ್ಪುನು ಒಂಜಿ 3-4 ಮನೆತನಲು ಮಾತ 4-5 ಮನೆತನ ಇಪ್ಪು ಬಾರಿ ಮಲ್ಲ ಮಲ್ಲ ಕಾಸ್ತಗು ಬಾಕಿದ ಆತು ಒರಿದಿನ 5 ವಾಜ್ಪೇಯಿ ಇಲ್ಲದಾಗುಲ್ಲ ಅಗಲ್ನ ಏರ್ನಂಡಲ ಒಕ್ಕೇಲಿಡು ಏನಿಗೆ ಮತ ಬೆನೊಂದೇ ಇತ್ತು ನಗು ಇನಿಕಲ ಆ ಪರಿಸ್ಥಿತಿ ಅಂಚನೆ ಉಂಡು ಅಂಚಾದು ಬಂಟ್ ಫ್ಯಾಮಿಲಿ ಪನಿ ಕೂಡಲೇ ಮಾತಿರ್ಲ ಭಾರಿ ಅನುಕೂಲಸ್ಥರು ಇಂಚ ಈ ವಿಷಯವನ್ನು ನಮ್ಮ ಒಪ್ಪರ ಆಪುಜಿ ಅಂಚಾದು ಭೂ ಸುಧಾರಣಾ ಕಾಯ್ದೆ ಬತ್ತಿನ ಸಂದರ್ಭಡ್ಲ
ಬಂಟೆರ್ನ ಏತು ಸಮಾಜ ಬಂಟೆರ್ನ ಏತು ಬಂಟೆರಿಗೆ ಅನ್ಯಾಯ ಆತನ ಐಡ್ದು ಒಂಜಿ ಐನು ಪಟ್ಟು ಜಾಸ್ತಿ ಬಂಟೆರಿಗೆ ಐಡ್ದು ಉಪಯೋಗ ಆತನ. ಈ ಭೂ ಸುಧಾರಣಾ ಕಾಯ್ದೆ ಬತ್ತಿನಂಚಿನ ಸಂದರ್ಭ ಮಸ್ತ್ ಜನಕ್ಕೆ ಉಪಯೋಗ ಆತನ. ಉದಾಹರಣೆಗೆ ಎಂಕಲ್ನ ಆಸ್ಪಾಸರು ತುಯ್ಯರ್ನಾಂಡ ಎತೋ ಜನ ಆಗ್ಲಿಗೆ ಧನಿಕಲ್ ನಾವು ಕೇಳಿತನಾಗಲೇ ಪೂರ ಅಗಲಂಗಲ ಜಾಗ ಆಗ್ಲಿಗೆ ಆತನ ಐಡ್ದು ಬೊಕ್ಕ ಶಿಕ್ಷಣ ಪ್ರತಿ ಒಂಜಿಲ್ಲ ಅವಿನಿತ್ಯ ನಮ್ಮ ರಾಜಕೀಯವಾದ ಉಲ ತೂವರೆಜಿ ಇಂದಿರಾ ಗಾಂಧಿನ ಆ ಕಾನೂನು ಅವು ನಿಜವಾದಲ್ಲ ಒಂಜಿ ಬಾರಿ ಮಲ್ಲ ಮಟ್ಟ ಕ್ರಾಂತಿ ಮಲ್ದಿನ ಹಂಚಿನ ಕಾನೂನು ಏರಿಗೆ ಟೆನೆಂಟ್ಸ್ ನಗ್ಲೆಗ್ಲ ಬಾರಿ ಮಲ್ಲ ಉಪಯೋಗ ಆತಂದ್ರೆ ಏರು ಈ ಮಲ್ಲ ಇಲ್ಲಡಿತ್ತೇರು ಲ್ಯಾಂಡ್ ಲಾರ್ಡ್ಸ್ ನಗಲು ಅಗಲೆಗ್ಲ ಬಾರಿ ಮಲ್ಲ ಒಂಜಿ ಪಾಠ ದಯಕೆ ಏನಂದ ಅಗುಲು ಊರು ಬುಡ್ನಿ ಆ ಕಾನೂನು ಬರ್ರಬಹುದು ಇಜಿಂದಾಂಡ ಊರುಡೆ ಮೂಲಲ್ಲ ಗೊಬ್ಬರದ ಗುಂಡಿಡ ಅತಂದಾಂಡ ಬರಿ ಮನ್ನದಿ ಹೊಂದ ಆಗ ಒಕ್ಕೆಲ್ಲಾಗಿ ಜೋರು ಮಲ್ತೊಂದು ಕೋರಿಗೆ ಬಾರಬಾಡೊಂದು ಕಿದೆಟ್ಟು ಮೂಲೆ ಇದ್ದುವೇರು ಅಗಲು ಒಂಜಿ ಎಕ್ಸ್ಪಾಂಡ್ ಆಯಿರ್ತುಲೆ ಅಗಲು ಒಂಜಿ ವಿರಾಟ ರೂಪ ಒಡೆ ದುಬೈ ಪೋಯರು ಅಡೆ ಪೋಯರು ಇಡೆ ಪೋಯರು ಮಲ್ಲ ಬಿಸ್ನೆಸ್ ಮಲ್ಲ ಪ್ರತಿ ರಂಗೊಡು ಪೋಯರು ಐಡು ತುಂಬುವಲ್ಲ ಇರೆಗೆ ತೂವರತಿ ಕುಜಿತುಲೆ ಮಲ್ಲ ಒಂಜಿ ಬಿಸ್ನೆಸ್ ಒಂಜಿ ಎಕ್ಸ್ಪಾಂಡ್ ಆಯ್ನ ಆ ಸಮಯ 70s ಬೊಕ್ಕ ಕಾರಣ ಮೂಲು ಅಗಲ್ನ ಅಡಿತತ್ತನು ತುಲೆ ಮಾರ್ವಾಡ್ ಪನ್ಪುನಂಚಿತ್ನ ಪ್ರದೇಶೋಡು ರಾಜಸ್ಥಾನೋಡು ಭಾರಿ ಕಮ್ಮಿ ಬರ್ಸ ಬೂರ್ನಂಚಿತ್ನ ಪ್ರದೇಶ ಮಾರ್ವಾಡ್ ಬಾಕಿದಾಗಲು ಮತ್ತೆ ಆಗಲೇನು ತೂದು ಛಾಯ್ ಭಾರಿ ಮಲ್ಲ ದುಷ್ಟರು ಎಂಚಿನ ಪಾಪ ಮಲ್ದಿರದಾನೆ ಮಗುಲು ಇಂಚಿತ್ನ ಬರಗಾಲ ಬುಡ್ದ ಭೂಮಿ ಪುಡ್ದೇರು ಬಣ್ಣ 10 ವರ್ಷ ಮಟ್ಟ ಒಂಜಿ ಪಾನಿ ಬರ್ಸಲ್ಲದ ಅಂತಿನ ಜಾಗ ಅಂಚಿತ್ತಿನ ಮಾರ್ವಾಡ್ದಾಗಲು ಇನ ಮಲ್ಪುನು ಉನೋಡುಂದಾಂಡ ನುಪ್ಪು ಬೋಡುಂದಾಂಡ ಮನ್ನಿಜ್ಜಿ ಅವಲು ಪೊಯ್ಯ ಬರ್ಸದ ಅದ ಕಡೆಗಾಗಲು ಅನಿವಾರ್ಯವಾದ ಆಗಲ್ನ ಮಾರ್ವಾಡ್ ಪ್ರಾಂತವನ್ನು ಬಿಡುದು ಪೋಯ್ನಾಯೆ ವರ ಊರು ಬಿಡುದು ಬಿದಾಯ ಪೋಯ್ನಾಯೆ ಬೊಕ್ಕ ಎಂಚಾಂಡಲ ಬದುಕೊಡತೆ ಸಂಘರ್ಷ ಮಲ್ಪೆ ಆ ಸಂಘರ್ಷ ಮಲ್ತದ ಇನಿ ಇಡೀ ಭಾರತದ ಒಂಜಿ ಅರ್ಬೋಪತಿನಗಲ್ನ ಪಟ್ಟಿದೆತ್ತರಿಂದ ಅಂಡ ಐಟು 40% ಪುನಿಯರ್ಗೆ ನನ್ನ ಮಾರ್ವಾಡಿನಗಲು ಆ ಸಾಧನೆ ಮಲ್ಪಾರ ಕಾರಣದ ಅದಕ್ಕೆ ಅಂಡ ಆಗಲಿ ಮೂಲಗು ಪೆಟ್ಟು ಬೂರ್ನಿ ಹಿಡ್ದು ಒಂಜಿ ಕಡೆ ನಮ್ಮ ಕಂಫರ್ಟ್ ಝೋನ್ ಹಿಡಿತಂದ ನಮ್ಮ ವಾ ಸಾಧನೆ ಮಲ್ಪಾರಲ ಸಾಧ್ಯ ಇಜ್ಜಿ ಸ್ವಿಮ್ಮಿಂಗ್ ಫೂಲ್ ಹಿಡಿಯರ್ಲ ಎಡ್ಡೆ ಸ್ವಿಮ್ಮರ್ ಆಪುಜಿ ಕಡಲು ನೂಕೊಂಡು ಹೊರ್ಲದಲ್ಲ ಆವೆ ಅಂಚ ಬಂಟ ಸಮಾಜೊಡ್ಲ ಅತಂದಾಂಡ ಬೇತೆ ಮಾತ ಲ್ಯಾಂಡ್ ಲಾರ್ಡ್ಸ್ ನಗಲು ಆ ಭೂಮಿ ಕಳೆವನ್ನೇ ಹಿಡಿದು ಬೊಕ್ಕ ಅಗುಲು ಬೇತೆ ಸಾಧನೆ ನೀ ಆಲ್ಕಾರ್ಗು ಅಗುಲು ಮುಗುಲು ಏತು ಮಲ ಸಾಧನೆ ಕಾರಣದ ಅದಕ್ಕೆ ಏನಂದಾಂಡ ಉಂದೆ ಇರೆಗ್ಲ ಬಡತನ ಇತ್ತನ್ ಬಡತನ ಮಾತಿರೆಗ್ಲತ್ತು ನಮಕ್ಕೆಲ್ಲ ಬಾರಿ ಬಡತನ ಬಂದಾಗ ಎಂಕುಲು ಕೃಷಿ ಕುಟುಂಬಡು ಬೈದು ನಾವು ಕೃಷಿ ಕುಟುಂಬಡು ಬಡತನ ಬನ್ಪುಚರಿಗೆ ಅವು ಒಂಜಿ ಅಲ್ಲಿಂದ ಅಲ್ಲಿಗೆ ಆತೆ ಜೀವನಗೆ ಏತು ಬೋಡು ಆತೆ ಅಂಚಿತ್ನ ಶ್ರೀಕಾಂತ್ ಶೆಟ್ರ್ ಅರ್ನೊಂಜಿ ಪರ್ಸನಲ್ ಲೈಫ್ ಐ ಮೀನ್ ಇರಗಿತ್ತ 37 ವರ್ಷ ಮದುವೆ ಆತಂಡೆ ಶ್ರೀಕಾಂತ್ ಶೆಟ್ರಿಗೆ ಸೊ ಏಪ ಮದಿಮೈನಿ ಏರೇನ್ ಮದಿಮಯರ್ ಎಂಚೊಂಡು ಲವ್ ಮ್ಯಾರೇಜ್ ಆರ್ ಅರೇಂಜ್ ಮ್ಯಾರೇಜ್ ದಾವನ್ ಪರ್ಸ ಯಾನು ಕಾರ್ಲಾಡಿಪ್ಪುನಾಗ ನನ್ನ ಶಾಪ್ ಇತ್ತು ಶಾಪ್ ಅದಾಗ ಭಜನೆದ ಶುರು ಪಂತ ಈಜಿ ಬಂತು ಸರ್ ಭಜನೆ ಬಾರಿ ಶೋಕ್ ಪನ್ಪಾರ ಅದೇ ಓಕೆ ಆ ಭಜನದ ಬಲ್ಲ ಆ ಟೈಮ್ ಯಾನು ಅಲ್ಪ ನಮ್ಮ ಒಂಜಿ ಕಾರ್ಲಾಡು ಒಂಜಿ ನಮಕ್ ಪುದರಿತ್ತಂಗೆ ನೆನಪು ಬರಂದಿಚ್ಚಿ ಆರು ಭಜನೆ ಕುಡುವೇರು ಬಂದು ಅರ್ನ CT100 ಬೈಕ್ ಹಿಡ್ಕೊಳ್ಳೋದು ಎಂಕುಲು ಓಡಿ ತುಳುನಾಡ್ದ ವಾವ ದೇವಸ್ಥಾನ ಪೋತಂದು ಎಂಕಿತ್ತೆ ನೆನಪಿಚ್ಚು ಆತು ದೇವಸ್ಥಾನ ರಾತ್ರಿ ಎಡಿ ತಿರ್ಗೋತ ಎಂಕುಲು ಪನ್ನಗ ಈ ಪಾಳಿದ ಭಜನೆ ರಾತ್ರಿ ಪಾಳಿಡು ಭಜನೆಗಳು ಜಗಲಿಡು ಕುಲ್ದೆ ಎಂಕುಲು ಮತ್ತು ಭಜನೆ ಕಲ್ತನಗಳು ಆ ಭಜನೆ ಕಲ್ತು ಭಜನೆದ ಇನ್ನು ಯಾನು ಭಾಷಣಡು ಪಾತೆರವೆಂದ ನಮ್ಮ ಐಕೆ ತಕ್ಕ ಬದುಕೇರ ಮಾತ್ರ ಪಾತೆರ ನಮಗೆ ಯೋಗ್ಯತೆ ಯಾನೇರನ ನಿಗ್ಲ ಜೋಗ್ಲೆ ಭಜನೆ ಕಡಬಿಟ್ಲೆ ಬಂದು ನಮಗೆ ಐತ ಗಂಧಗಾಳಿಜಿಂದ ಅವು ಸರಿಯತ್ತು ಅಂಚ ಅದು ಎಂಕುಲು ತಿರುಗುದ ಭಜನೆ ಓಲೋಲು ರಾತ್ರಿ ಪಾಡಿಗೆ ತಿರುಗುದ ಪ್ರವೀಣನ್ನೆಂದು ಆರ ಹಾರ್ಮೋನಿಯಮ್ಮಗು ಭಜನೆ ಕೊಡುವೇರು ಎಂಕುಲು ಪಟ ಪರ CT100 ಬೈಕ್ಡು ಓಪನ್ ಓಲೋಲು ಪೋದು ಭಜನೆ ಆ ಸಂದರ್ಭಡು ಒಂಜಿ ಅಲ್ಪ ನಮ್ಮಲ್ಪ ಶಿವತಿಕೆರೆ ಅಂತ ದೇವಸ್ಥಾನ ಅಡೆ ಪ್ರತಿ ಸೋಮವಾರದಾನೆ ಭಜನೆ ಪೋಂತ ಸೋಮವಾರ ಶುಕ್ರವಾರ ಅಲ್ಪ ಚೈತ್ರ ಬಂದು ಆರು ನಮಗೆ ಪರಿಚಯ ಆದ ಹಿಡಿದು ಬೊಕ್ಕ ಮೆಲ್ಲ ಒಂದು ಪಾತ್ರಗತ ಮತ್ತು ಶುರುವಾಣ ಹಿಡಿದು ಬೊಕ್ಕ ಆರು BSc ಆಧಾರನ B.Ed ಮಲ್ಪರೆ ಮಂಗಳೂರು ಬತ್ತೇರು ಪಾತ್ರಗತೆ ಮಾತಾದು ಒರಿಯ ಆವುನ್ ನಾಡು ಅಂಡ್ ಜಾತಿ ಬೇತೆ ಭಾರಿ ವಿರೋಧಲು ಮತ ಬತ್ತ ಭಾರಿ ವಿರೋಧ ಆತು ಒಂಜಿ 2-3 ಒಂಜಿ ಸೆಕ್ಷನ್ 144 ಇತ್ತು ಬಂದಾಗ ಆಪುಜೆಯಿಂದ ನಾಡು ಜಾತಿ ಒಂದು ಜಾತಿ ಯಾಂಕೇನು ಇತ್ತೆ ಜವನೇರು ಮಾತ್ರ ಕಾಲೇಜ್ ಲೈಫುಡು ಆಗಲ್ನಗಲ್ನ ಪ್ರೀತಿ ಪ್ರೇಮ ವ್ಯವಹಾರಲು ಮಾತ್ರ ಇಪ್ಪ ಆ ಸಂದರ್ಭಡು ಜಾತಿ ಅಡ್ಡ ಬರ್ಪುಜಿ ಕೇವಲ ಮದ್ಮೆ ಆವಡು ನಾನಾಗ ಮಾತ್ರ ಜಾತಿ ತಾಯಿಗೆ ಅಡ್ಡ ಬರ್ಪುಡು ನಮ್ಮ ಯೋಚನೆ ಸುರುಕೆ ಯೋಚನೆ ಮಲ್ಪಡು ಐದು ಬೊಕ್ಕ ನಮ್ಮ ಒಂಜಿ ಕಮಿಟ್ ಆಯ್ ಬೊಕ್ಕ ಏರೆಲ್ಲ ಈ ರೀತಿ ಮಲ್ಪರೆ ಬಲ್ಲಿ ಆ ಅಂಚ ಅದು ಎಂಕುಲು ಆಯ್ನ ಆಪುಡು ನಮ್ಮ ಮದ್ಮೆ ಆವುಡೆ ಪನ್ಪಂಚಿತ್ನ
ನಿರ್ಣಯ ಬತ್ತ ಹಿಡಿದು ಬೊಕ್ಕ ಇಲ್ಲದಾಗಲಿನ ಏರ್ನಲ್ಲ ಸಹಕಾರದಂತೆ ಇಂಗುಲೆ ಸ್ವಂತ ಒಂದೇಟೆ ಒಂಜಿ ಲೀಡ್ ಮಲ್ತಂದು ಮದ್ಮೆಗೆ ಪೂರ ತಯಾರು ಮಲ್ತು ಐದು ಬೊಕ್ಕ ಮಾತೇರ್ನಲ ರಡ್ಡಿ ಇಲ್ಲದಾಗಲು ಒಪ್ಪಿಗೆರು ಸಾಧಾರಣ ಮದ್ಮೆ ಒಂಜಿ 1,000 ಜನ ಆತನ ಅಂದ್ ಮಲ್ಲ ಮಟ್ಟಿಡು ಮತ್ತು ಆತ ಅದಾಗ ಏನು ಸ್ಪಂದನ ಚಾನಲ್ ಉಳ್ಳೆ ಸ್ಪಂದನ ಚಾನಲ್ ಅಂಚ ಐದು ಬೊಕ್ಕ ಆಂಡ್ ಇತ್ತೆ ಒರಿ ಮಗೇಲಿ ಅಥರ್ವೆ ಅಂದು ಓಕೆ ಅಲ್ಲಿ ಕೆಲಸ ಹೋಗ್ಬೋಲ್ಲ ಅಲ್ಲಿ ಹೈಸ್ಕೂಲ್ ಟೀಚಿಂಗ್ ಮಲ್ತಂದು ಅಂದ ಏತ್ ವರ್ಷ ಮಗಕ್ಕೆ ಏಳರೆ 7 ವರ್ಷ ಮಗಕ್ಕೆ ಓಕೆ ಲವ್ ಮ್ಯಾರೇಜ್ ಅಂಚಡ ಲವ್ ಮ್ಯಾರೇಜ್ ಓಕೆ ಒಂಜಿ ಇಷ್ಟಪಟ್ಟಿನ ಪೊಣ್ಣನ್ನು ಬುಡ್ರೆ ಇಜ್ಜಿ ಕೈ ಬುಡ್ರೆ ಇಜ್ಜಿ ಅಟ್ ಎನಿ ಕಾಸ್ಟ್ ಅಂದ್ ಆತೆ ಅವೊಂಜಿ ಸಂದೇಶ ಕೊರ್ಪಾರ್ ಸಮಾಜಕ್ಕೆ ನಿಜ ಅತ್ತ ಜಾತಿ ವ್ಯವಸ್ಥೆ ಇರ್ಪನ್ನ ಫ್ಯಾಕ್ಟ್ ಅವು ಮಸ್ತ್ ಸಲ ಒಂಜಿ ವಿಚಾರ ಬರ್ಪುಂಡು ಅಂದತೆ ಈ ಒಂಜಿ ಜಾತಿ ವ್ಯವಸ್ಥೆ ಅಥವಾ ಒಂಜಿ ನಮ್ಮೊಂಜಿ ಮದಿಮೆ ಆಪನ ಸಂದರ್ಭ ಜಾತಿ ಪಾಪದಾಗಲೇ ಮಾತ್ರ ಬರ್ಪು ಮಲ್ಲಾಗಲೇ ಬರ್ಪು ಜೋ ಕರೆಕ್ಟ್ ನಿಜ ಯಾನು ಒವೇ ಜಾತಿ ಸಂಘಟನೆ ಮಲಮಲ್ಲ ವೇದಿಕೆ ಇಡ್ತುಲೆ ಅಲ್ಪ ಏರೇನು ಸೆಲೆಬ್ರಿಟಿ ನಗಲೇನು ಲೆಪ್ಪಿರತ್ತೆ ಅಗಲ್ನ ಒಂಚೂರು ಬ್ಯಾಕ್ಗ್ರೌಂಡ್ ಇಡ್ತು ಅಂಪೋಲೆ ಅಲ್ಪ ಅವು ಬರ್ಪುಜಿ ಅನ್ನಗ ಮನುಷ್ಯ ಪಾಪದಾಯ ತಿಂಡಿ ಅಂದಾಂಡ ಬಡವುಗೆ ತಿಂಡಿ ಅಂತ ಮಲ್ಲಾಯ ತಿಂಡಿ ಅಂದಾಂಡ ಮರದಿಗೆ ಮಣ್ಣು ತಿಂಡಿ ಅಂತ ಗೊತ್ತಾಡಿ ಅವಂಜಿ ನಮ್ಮನ್ನು ದುಂಬುದಾಗಲ್ಲ ಮೈಂಡ್ ಸೆಟ್ ಅಂಚ ಅದು ನಮ್ಮ ಒಂಜಿ ಹಂತೊಡಂಜಿ ಆರ್ಬಿಟ್ ಕ್ರಾಸ್ ಮಲ್ಪನ ಮುಟ್ಟ ಮಾತ್ರ ಇರೇಗ ಸಮಾಜ ಇರೇನು ಪೋಡ್ಪ ಸಮಾಜ ಇರೇನು ಯಾಪ ಮುಟ್ಟ ಪೋಡ್ಪ ಒಂಜಿ ಆರ್ಬಿಟ್ ಕ್ರಾಸ್ ಆನವಟ್ಟ ಆರ್ಬಿಟ್ ಕ್ರಾಸ್ ಆದ ಪೋಯರಂದಾಂಡ ಇರೇಗ ಬಕ್ಕ ಸಮಾಜ ಇರನ ಸುದ್ದಿ ಬರ್ಪುಜಿ ಬಕ್ಕ ಈ ಮಲ್ತಿನ ಪೂರ ಸಮಾಜನೇ ಸಮರ್ಥನೆ ಮಲ್ತೊಂಡ್ರೆ ಬರ ಬಕ್ಕ ಈ ಸಮಾಜದ ಸೇವೆ ಮಲ್ಪರಂದಾಂಡ ಸಮಾಜಗೂ ಪೋಡಿನ ಬಿಡೋಡು ಸುರು ಸಮಾಜಗೂ ಪೋಡಿಯರಂದಾಂಡ ಸಮಾಜದ ಸೇವೆ ಮಲ್ಪರ್ಲಾಪಜಿ ಸಮಾಜ ಕೈತಾಲ್ ಬೋರಲಾಪಜಿ ಶ್ರೀಕಾಂತ್ ಶೆಟ್ಟರ್ಮಣ್ಣ ಸಂಘ ಪರಿವಾರ RSS ಮಲ್ಲ ಒಂಜಿ ವಿಚಾರ ಸೊ RSS ಎಲ್ಲಿರ್ದಿಂಚೆ ಚಡ್ಡಿ ವಾಡೊಂದು ಪೋಂದಿತ್ತಾರ ದೆಪಂಡ RSS ಪಂಡ ಚಡ್ಡಿ ಇಂದ ಬನ್ ಪೇರು ಸೊ ದಟ್ಸ್ ವೈ ಐ ಆಮ್ ಆಸ್ಕಿಂಗ್ ಇಂಕ RSS ದ ಟಚ್ ಇಚ್ಚಿ ಬೊಕ್ಕ ಅವು ದಾನೆ ಆ ನಮ್ನೆ ಬರ್ತೀನಿ ಅವರ RSS ಯಾನ್ ಪಂಡತಿ ಯಾನ್ ಎನ್ನ RSS ಇಡ್ದಲ್ಲ RSS ದ ಪ್ರಾಥಮಿಕ ಶಿಕ್ಷಣ ಎಲ್ಲ ಇಂಕ ಆತುಜ ಯಾನ್ RSS ದ ವಿಚಾರ ಸಮರ್ಥಕ್ಕೆ ಬಟ್ ವೈ ಪನ್ನಗೆ RSS ದ ವಿಚಾರನು ಯಾನ್ ಒಪ್ಪುವೆ ಯಾನೊಂಜಿ ಸಮಾಜ ಹಿಂದೂ ಸಮಾಜದ ಭಾಗವಾದ RSS ದ ಬೇಲೆ ಅವು ಸಮಾಜಕ್ಕೆ ಬೊಡಾಯಿನ ಬೇಲೆ ಅಂಚ ಅದು ಇನಿ ಎಂಕ್ ಜವಾಬ್ದಾರಿ ಹಿಂದೂ ಜಾಗರಣ ವೇದಿಕೆದ ದಕ್ಷಿಣ ಪ್ರಾಂತದ ಜವಾಬ್ದಾರಿ ಉಂಟು ಅವಳು ಎನ್ನ ಜವಾಬ್ದಾರಿ ದಾದ ಕೇಳಿದ ಯಾನು ಈ ಆಂತರಿಕ ಇಂಟರ್ನಲ್ ಸೆಕ್ಯೂರಿಟಿದ ಬಗ್ಗೆ ನಮ್ಮ ಎಂಚೆ ಯೋಚನೆ ಮಲ್ಪಡು ನಮ್ಮನ್ನ ಸಮಾಜದ ಸುರಕ್ಷತದ ಬಗ್ಗೆ ನಮ್ಮ ದಾದ ಮಲ್ಪುಲಿ ಈ ಮಾತ ವಿಚಾರದ ಬಗ್ಗೆ ನಮ್ಮ ಪಾತಿರೋಡು ಅವೇನು ಮಾತ ಅಲ್ಪ ಸಂಘಟನೆ ಮಲ್ಪನ ಚಿಂತ ಕೆಲಸನೇ ಮಲ್ತೊಂದಿಲ್ಲ RSS ಪ್ರಾಥಮಿಕ ಶಿಕ್ಷಾ ವರ್ಗ ITC OTC ಫಸ್ಟ್ ಇಯರ್ OTC ಸೆಕೆಂಡ್ ಇಯರ್ OTC ಥರ್ಡ್ ಇಯರ್ OTC RSS ದ ಶಿಕ್ಷಣ ಕ್ರಮ ಬಾರಿ ಪೊರ್ಲು ಇರು ಪ್ರಾಥಮಿಕ ಶಿಕ್ಷಣ ಮಂದಿಜರ್ RSS ಇಜ್ಜ ಇರು ಇದ ಮುಟ್ಟಜ್ಜಿ ಆವಡು ಇತ್ತೆ ಈ ವರ್ಷ ಮಲ್ಪರ ಎಲ್ಲ ಬರ್ಪ ಓಹೋ ಬಟ್ ಓಕೆ RSS ಇಜ್ಜಿ ಬಟ್ ದಾಯ ನಮ್ನೆ ಇರೆಗ್ ಒಯ್ತೀನಿ RSS ಪಣ್ಣಗ ಸೆಳೆತ ತಾನೆ ಸಂಘದ ಸಮರ್ಪಣಾ ಭಾವ ಸಂಘ ಪನ್ಪುನ ಅದ್ಭುತವು ಅವೇನು ಐತಸ ಐಕ್ ಒರಿ ಹಿರಿಯರ್ ನಗುಲ್ ಮಲ್ದಿನ ತ್ಯಾಗ ಅವೇನು ನಮ್ಮ ಇನಿ ಪಾತೆರ ಸಾಧ್ಯ ಜಿನಿ ಯಾನು ಶಿವಮೊಗ್ಗದ ಒಂಜಿ ಊರು ಪೋದಿತ್ತೆ ಮುರಾಣಿ ಅಲ್ಪ ಸಂಘದ ಒರಿ ಪಾಪ ಸ್ವಯಂ ಸೇವಕ್ಕೆ ಅಲ್ಪ ಒಂಜಿ ದಲಿತರನ್ನ ಬಸ್ತಿಗೆ ಬೋದು ಅಲ್ಪ ಒಂಜಿ ಸೇವಾ ಬಸ್ತಿಡಿ ಕೆಲಸ ಮಲ್ತೊಂತೆ ಆ ಊರದ ಗೌಡರ್ ನಗುಲು ಅಲ್ಪ ಅರೇನು ತಾರೆಗೆ ಕಟ್ಪಾಡ್ದು ಮೂಜಿ ದಿನ ಮುಟ್ಟ ತಾರೆ ಕಟ್ಪಾಡ್ದಿದ್ದಾರೆ RSS ದ ಒರಿ ಪ್ರಚಾರಕ್ಕೆ ಅನ್ನಗ ಆ ಪುರ್ತೂರು ರಾಜಕೀಯವಾಯಿನ ಬಲಾಢ್ಯ ಶಕ್ತಿಲು ಆತ ದೌರ್ಜನ್ಯ ಮಲ್ದಿರು ಕೇರಳ ಅಡಿಯರು ಕಣ್ಣೂರು ರೂಪಾಯಿ ಇರಂದಾಂಡ ಅಲ್ಪದ ಕಾರ್ಯಾಲಯ ಪರಡಿರಗೆ ಪತ್ತಿರುವ ಫೋಟೋ ಪ್ರತಿ ಆಫೀಸರುಂಡು RSS ದ ಪನ್ನಗ CPM ಬೊಕ್ಕ ಮುಸ್ಲಿಂ ಲೀಗ್ ದ ಗುಂಡನಗುಲು ಆತ RSS ದ ಕಾರ್ಯಕರ್ತರನ್ನು ಕಿರ್ತಿರ್ ಅಂಡ್ ಇನಿಕ್ಲ ಎನ್ನ ಬಾಲೆ ಒಂಜಿ ಸೈಕಲ್ ಪೂರ್ನಂದಾಂಡ ಯಾನ್ ಮನದಾನಿ ಆ ಬಾಲೆಗೆ ಸೈಕಲ್ ಗುರ್ಪುಜಿ ಗೊಬ್ಬಡ್ಚಿಂದು ಕಡವಡ್ಪುಜ ಆಂಡ ಆ ತಾಯಿನ ಕಣ್ಣೆದುರುಡು ಬಾಂಬು ಪಾಡ್ದು ಜೋಕುಲು ಬುಡೇದಿ ಆಡ್ಲನ ಎದುರುಡು ಕೊಚ್ಚಿದ ಕೇರಿ ಇರಂದಾಂಡಲ್ಲ ಇನಿಕ್ಲ RSS ಕೇರಳಡು ಇನಿಕ್ಲ ಶಾಖೆ ಮಲ್ಪುಂಡು 4-5 ಜನ ಸೇರ್ದು ಅಗಲ್ನ CPM ದ ಆತತ್ ಮಲ್ಲ ಭದ್ರಕೋಟೆ ದೊಲಾಡಿ ಶಾಖೆ ಮಲ್ಪೇರು ಅಗಲ್ನ ಏತು ಮಲ್ಲ ಸಮರ್ಪಣ ಭಾವ ಅಗಲ್ ಬೆನ್ಪುನು ರಾಷ್ಟ್ರೀಯತೆ ಒರೆಯೋಡು ಸಂಸ್ಕೃತಿ ಒರೆಯೋಡು ಅಗಲೇ ದಾಲ ಸ್ವಾರ್ಥ ಹೆಚ್ಚಿ ಅಗಲಿಗೆ ದಾಲ BJP ಇಡುವಂಥದ್ದು ಎಂಕ್ಲೆ ಸೀಟ್ ತಿಕ್ಕೊಂಡು ಗೆಂದು ಅವನ್ ವಿಷಯ ನಿಜ ರಾಜಕೀಯದ ಪರಿವರ್ತನೆ ಇಡತ್ತಾಗಲು ಸಾಮಾಜಿಕ ಪರಿವರ್ತನೆ ಬಟ್ ಈ RSS ಪಂಡ ಒಂಜಿ BJP ಒಂಜಿ ಬ್ಯಾಕ್ ಬೋನ್ ಇತ್ತಿಲಕ ಬೇಸ್ ಇತ್ತಿಲಕ BJP ಉಪ್ಪೊಡನಗ ಪ್ರೈಮರಿ ಕ್ವಾಲಿಫಿಕೇಶನ್ RSS BJP ಹಿಡ್ದು ಎಡ್ಡ ರೀತಿಡು ಭಾರತೀಯ ಸಂಸ್ಕೃತಿ ಬೊಕ್ಕ ಭಾರತೀಯ ರಾಷ್ಟ್ರೀಯತೆನೆ ಎಲ್ಲ ಕಾಂಗ್ರೆಸ್ ಮಲ್ಪಾಡು ಅದಾಗ RSS ಕಾಂಗ್ರೆಸ್ ಬೆಂಬಲಿಸವ ಸಪೋರ್ಟ್ ಮಲ್ಪುಂಡು ದಾಯ್ ಮಲ್ಪುಂಡು RSS ದ BJP ದಲ ಅಗುಲ್ದಲ ದತ್ತದೇ ತೋರಿಜಾರ ತುಂಬ ಜನಸಂಘನ ಬೆಂಬಲ ಮಲ್ತಿತ್ತೇರು ಜನಸಂಘಡು ಅವು ದ್ವಿಸದಸ್ಯತ್ವದ ಗಲಾಟೆ ಬೊಕ್ಕ ಸಂಘ ಒಂದು BJP ಪ್ರತ್ಯೇಕ ಐಕ್ ಮೊಗಲು ಒಂಜೊಂಜಿ
ನಿಗಲೇನು ಸರಿಯಾಯಿನ ರಾಜಕೀಯವಾದ ನಿಗಲಿಗೆ ರಾಷ್ಟ್ರೀಯತೆ ಬೊಕ್ಕ ವ್ಯಕ್ತಿ ನಿರ್ಮಾಣ ಹೋಗ್ಬೋಡಾದು ನಿಗಲೆ ಕಾರ್ಯಕರ್ತ ಇಂಚ ಬೇಲೆ ಅಲ್ಪಡ್ಬೋಡಾದು ಇಂಗುಳು ಟ್ರೈನಿಂಗ್ ಕೊರ್ಪ ನಿಗಲಿಗೆ ಒರಿಯರಿ ಕಾರ್ಯಕರ್ತನ ಇಂಗುಳು ಕಡಬಿಡಪ್ಪ ನಿಗಲಿಗೆ ಆ ರೀತಿ ಸಂಘ ಒರಿಯರಿಯನ್ನು ಪೂರ್ಣಾವಧಿ ಅದು BJP ಕೊಡ್ತು. ಕಾಂಗ್ರೆಸ್ ಅಗುಲೆಲ್ಲ ಕೇನಾಡು ಸೋನಿಯಾ ಗಾಂಧಿ ರಾಹುಲ್ ಗಾಂಧಿ ಕೇನಾಡು ಕೊರ್ಪೇರಾಗ್ಲಿಲ್ಲ. ಓಕೆ ಬಟ್ ಬಿಜೆಪಿ ಆಂಡಾಗುಲು ಕಮಿಟ್ ಅವಡು ಸಂಘ ಈನ ಪನ್ಪುಡು ಸಂಘದ ಚಿಂತನೆಗಳು ದಾದ ರಾಷ್ಟ್ರದ ಪರವಾದ ಐತ ಚಿಂತನೆಗಳು ದಾದ ಉಂಡು ಸಾಂಸ್ಕೃತಿಕವಾದ ಐತ ಚಿಂತನೆಗಳು ದಾದಲ್ಲ ಈ ವಿಷಯನು ಅಗುಲು ಕ್ಲಿಯರ್ ಆದ ಪನೋಡು ಇಂಕಲ್ನ ಸರ್ಕಾರ ಬತ್ತನೆ ಇಂಕುಲು ನೇನು ಮಾತ ಮಲ್ಪುವ ಸಾಧ್ಯ ಉಂಡ BJP ಕಾಂಗ್ರೆಸ್ ಇರ್ದವು ಸಾಧ್ಯ ಜೀವನ ಓಕೆ ಇತ್ತೆ ಬಿಜೆಪಿ ಹಿಡಿದಲ್ಲ ಒಂಜಿ ಬೆಳೆಯೋಡು ಪನ್ನಾಗ ಇಟ್ಟು ಪ್ರೈಮರಿ ಕ್ವಾಲಿಫಿಕೇಶನ್ RSS ಪಂದೇ ಉಂಡು ಪನ ಪ್ರೈಮರಿ ಕ್ವಾಲಿಫಿಕೇಶನ್ ಪನ ನೀಟ್ ಎಕ್ಸಾಮ್ ಎಸ್ ದಟ್ಸ್ ವೈ ಒಂದು RSS ಪಂಡ ಬಿಜೆಪಿ ಒಂದ್ ವಿಚಾರ ರಾಜಕೀಯ ಒಂಜಿ ಆಸೆ ಆ ಒಂಜಿ ಒಂದು ಅಜೆಂಡಾ ತುಲೆ RSS ಪನ್ಪುನವು ವ್ಯಕ್ತಿ ನಿರ್ಮಾಣಗೂ ಕೆಲಸ ಮಲ್ಪುನು ಉದಾಹರಣೆಗೆ ಇತ್ತೆ PDO ಇತ್ತೆ ಲಂಚ ದೇತೊಂಡ್ರ ಇಜ್ಜಿಂದು ಇರು ಒಂಜಿ ನಿರ್ಣಯ ಮಲ್ದಾರ ಅದಕ್ಕೋಸ್ಕರ ಕಾನೂನ್ಲ ಮಲ್ದಾರ ಆಂಡ ಲಂಚ ಕೊರ್ಪುನಿ ಏರು ಜನಕುಲೆ ಕೊರ್ಪುನು ಎನ್ನ ಬೇಲೆ ಬೇಗ ಆವಡು ಪರಿವರ್ತನೆ ಓಲ ಆವಡು ಅಧಿಕಾರಿನ ಅವ್ರು ಪರಿವರ್ತನೆ ಆಪನತ್ ಪರಿವರ್ತನೆ ಆಪನು ಸಮಾಜೋಡವು ಕಜಾವು ಪಾಡ್ನೇಕಿ ಇರು ದಂಡ ಪಾಡುವಾರ ಹೋಬೇತೆ ಆಂಡ ಕಜಾವು ಪಾಡನಲಕ್ಕೆ ಇಂಚ ಮಲ್ಪುನು ನೆತ್ತ ಬಗ್ಗೆ ನಮ್ಮ ಏರ್ಲ ಯೋಚನೆ ಮಲ್ಪು ಅಂಚ ಅದು ಪರಿವರ್ತನೆ ಆವಡು ಸಮಾಜೋಡು ಸಮಾಜದ ಮಧ್ಯೋಡು ಐಕು ಬೋಡಾದು ಸಂಘ ಕೆಲಸ ಮಲ್ಪ RSS ಐಕ್ ಬೋಡಾದ ಕೆಲಸ ಮಲ್ಪ ರಾಜಕೀಯ ವಲಯಡು BJP ಕೆಲಸ ಮಲ್ಪರೆ ಅವು ಜೈಲ್ದ ಉಲಾಯಡು ಕೆಲಸ ಮಲ್ಪನ ಒಂಜಿ ವಿಂಗ್ ಉಂಡು ಆ ಒಂಜಿ ಬುದ್ಧಿಮಾಂದ್ಯ ಜೋಕುಲೆಗೆ ಎಂಚ ನಮ್ಮ ವಿಕಲಚೇತನ ಜೋಕುಲೆ ಇಂಚ ಒಂದು ಮಲ್ಪಡು ಐಕ್ ಬೋಡಾದ ಕೆಲಸ ಮಲ್ಪನ ಚಿತ್ನ ವಿಂಗ್ ಉಂಡು ಸಾಹಿತ್ಯದ ವಲಯಡು ಕೆಲಸ ಮಲ್ಪನ ಚಿತ್ರ ರಾಷ್ಟ್ರೋತ್ಥಾನ ಉಂಡು ಜೋಕುಲ ಮಧ್ಯೋಡು ABVP ಕೆಲಸ ಮಲ್ತುಂಡು ಒಂಜಿ ಅಚ್ಪ ಪ್ಲಸ್ ಒಂಜಿ 60+ ಸಂಘಟನೆಲು ರಾತ್ರಿ ಪಗೆಲು ಬುಡಂದೆ ನೆತ್ತ ಪಿರಾಡು ಕೆಲಸ ಮಲ್ತೊಂದಿಲ್ಲ ಸಂಘ ಪನ್ನಗ ಖಾಲಿ RSS ಒಂಜತ್ ಅವು ಸಂಘ ಪರಿವಾರ ಬಾರಿ ಮಲ್ಲ ಪರಿವಾರ ಐಟ್ ಕಿಸಾನ್ ನಗ್ಲೆ ಕಿಸಾನ್ ಬಣ್ಣ ರೈತರ್ನಗ್ಲೆ ಕೆಲಸ ಮಲ್ಪನ ಭಾರತೀಯ ಕಿಸಾನ್ ಸಂಘ ಉಂಡು ಮಜ್ದೂರ್ ಸಂಘ ಉಂಡು ಏಕಲ್ ವಿದ್ಯಾಲಯಲು ವಿದ್ಯಾಭಾರತಿ ಉಂಡು ಶಿಕ್ಷಕರ ಇಂಚ ಟ್ರೈನಿಂಗ್ ಮಲ್ಪಡ ಐಕ್ ಬಡೋದು ಮಾತಿರ್ನ ಉದ್ದೇಶ ಒಂಜೆ ಭಾರತ ಬಲಿಷ್ಠ ಅವಡು ವರ್ಲ್ಡ್ ಎಂಕಲ್ನ ದೇಶ ಸುಪ್ರೀಂ ನಮ್ಮ ಒಂಜಿ ವರ್ಲ್ಡ್ ಗಟ್ಟಿ ಅವಡು ಪನ್ಪುನ ಒಂಜೆ ಉದ್ದೇಶ ಬುಕ್ಕ ಊಲ ಉದ್ದೇಶ ಈ ತಿಪ್ಪುನಗ ನಮ್ಮ ಖಾಲಿ BJP RSS ಇಂಚ ಒಂದು ಪಾದ್ಯಾರ ಅಂದಲು ಗೊತ್ತಾಗ್ತಿ. ಸೊ ಕೆಲವು ಕಡೆಗಳಲ್ಲಿ ಹೋದಾಗ ಅವ್ರು ಹೋಗಬಾರ್ದು ಅಂತೇಳಿ ನಿಷೇಧ ಹೇಳ್ತಾರೆ ಆ ಜಿಲ್ಲೆಗಳಿಗೆ. ಸೊ ಅಂತ ಪರಿಸ್ಥಿತಿ ಇದೆ. ಸೊ ಆ ರೀತಿ ಬ್ಯಾನ್ ಆಗಿದೆ ಕೆಲವು ಜಿಲ್ಲೆಗಳಲ್ಲಿ. ಬಾಗಲಕೋಟೆಗೆಲ್ಲ ಬ್ಯಾನ್ ಮಾಡಿದ್ದಾರೆ. ತಮಗೆ ಏನ್ ಹೇಳ್ತೀರಿ? ತಮ್ಮ ಭಾಷಣ ಅಷ್ಟು ಏನು ಕದಡ್ತದ, ಸಮಸ್ಯೆಗಳನ್ನ ತಂದು ಬಿಡ್ತದ, ಹೇಗೆ? ಇಲ್ಲ, ಇದು ಒಂದು ಈ ಬ್ಯಾನ್ ಮಾಡುವಂಥ ಉದ್ದೇಶ ಅಂದರೆ ಒಬ್ಬನನ್ನು ನೈತಿಕವಾಗಿ ಅವನ ಏನು ಹೇಳ್ತಾರೆ ಡಿಮಾರಲ್, ಅವನ ಮಾರಲನ್ನು ಕಸಿದುಕೊಳ್ಳೋದಕ್ಕೆ ಮಾಡೋದು. ಈಗ 1 ಟನ್ನಲ್ಲಿ ನೋಟಿಸ್ ಮಾಡಿದ್ದಾರೆ, ತಹಶೀಲ್ದಾರ್ನ ಎದುರು ಹೋಗಿ ನಾನು ಬಾಂಡ್ ಕೊಟ್ಟು ಬರಬೇಕು ಪ್ರತಿ ತಿಂಗಳು. ಈಗ ಮೊನ್ನೆ ಬಂದು ಮನೆಗೆ ಇದು ಮಾಡ್ತಾರೆ. ಅಂದರೆ ನಿಮ್ಮನ್ನು ಒಂದು ಈ ಪೊಲೀಸ್ ವ್ಯವಸ್ಥೆ ಇದೆಯಲ್ಲ, ಇದು ಬ್ರಿಟಿಷರ ಕಾಲದ್ದು, ಇದು ಇವತ್ತೆಲ್ಲ ಮಾಡಿರು. 1857 ರಿವೋಲ್ಟ್ನ ನಂತರ ಜನರನ್ನು ನಿಯಂತ್ರಣದಲ್ಲಿಟ್ಕೊಳ್ಳೋದಕ್ಕೆ ಅವರು ಮಾಡಿದ್ದು ಇಂಡಿಯನ್ ಪೊಲೀಸ್ ಆ್ಯಕ್ಟ್, ಭಾರತೀಯ ಪೊಲೀಸ್ ಆ್ಯಕ್ಟ್ ಇದೆಯಲ್ಲ, ಅದು ಅವರು ಮಾಡಿದ್ದು. ಇವತ್ತಿನ ನಂತರದ ಸರ್ಕಾರಗಳು ಕೂಡ ಅದನ್ನು ಮುಂದುವರಿಸ್ಕೊಂಡು ಬಂದಿವೆ. ಈಗಲೂ ಅವರದನ್ನು ನಮ್ಮನ್ನು ಜನರನ್ನು ದಮನ ಮಾಡಲಿಕ್ಕೆ ಏನೆಲ್ಲ ಬೇಕು ಎಲ್ಲವನ್ನು ಮಾಡ್ತಾರೆ. ಯಾರೋ ರೌಡಿಗಳ ಜೊತೆ ಮಾಡಿದರೆ ನಮಗೇನು ಸಮಸ್ಯೆ ಇಲ್ಲ. ನಾನೊಬ್ಬ ವೈಚಾರಿಕವಾಗಿ ಅವರಿಗೆ ವಿಚಾರ ಭಿನ್ನತೆ ಇದೆ ಅನ್ನೋ ಕಾರಣಕ್ಕೋಸ್ಕರ ನನ್ನನ್ನು ರೌಡಿ ಶೀಟರ್ ಮಾಡ್ತಾರೆ. ನನ್ನ ಮನೆಗೆ ತಿಂಗಳಿಗೊಮ್ಮೆ ಬಂದು ಫೋಟೋ ತಗೊಂಡು ಹೋಗೋದು. ನನ್ನ ಮನೆಯವರು ಅಂದರೆ ಅಕ್ಕಪಕ್ಕದವ್ರು ನೋಡ್ತಾರಲ್ಲ, ಪೊಲೀಸರು ಬರ್ತಾರೆ ಜೀಪಲ್ಲಿ. ಇದೆಲ್ಲ ಅಂದರೆ ನಿಮ್ಮನ್ನು ಸಮಾಜದಲ್ಲಿ ನಿಮ್ಮ ನೈತಿಕತೆಯನ್ನು, ಅಂದರೆ ನಿಮ್ಮನ್ನು ನೈತಿಕವಾಗಿ ನಿಮ್ಮನ್ನು ಕುಸಿಯೋ ಹಾಗೆ ಮಾಡುವಂಥ ಪ್ರಯತ್ನ ಇದೆ ಅಷ್ಟೇ. ಅದು ಬಿಟ್ಟು ಬ್ಯಾನ್ ಮಾಡಿ ಮತ್ತೆ ಏನು ಮಾಡ್ತಾರೆ? ಈಗಲೂ ಅಂದರೆ ನಿಮ್ಮ ಮನೆಗೆ ಬರ್ತಾರೆ ಒಂದು ತಿಂಗಳಿಗೊಮ್ಮೆ? 2 ದಿನದ ಹಿಂದೆ ಬಂದಿದ್ರು, ಬಂದು ನೋಟಿಸ್ ಎಲ್ಲ ಕೊಟ್ಟೋಗಿದ್ದಾರೆ, ಮಾಡ್ತಾ ಇರ್ತಾರೆ. ಏನು ಮಾಡ್ತಾರೆ ಅಂದರೆ ರೌಡಿ ಶೀಟರ್ ಅಂತ ಹೇಳಿದ್ರೆ ಏನು ಪ್ರೊಸೆಸ್ ಏನಾಗಿ ಅವರಿಗೆ? ರೌಡಿ ಶೀಟರ್ ಅಂದರೆ ನೀವು ಭಾರತವನ್ನು ಪ್ರೀತಿಸಿ ಹಿಂದೂ ಧರ್ಮವನ್ನು ಉಳಿಸಿ ಇದನ್ನೆಲ್ಲ ಹೇಳಿದ್ದಕ್ಕಾಗಿ ನಿಮ್ಮನ್ನು ಕಳ್ಳರ ಜೊತೆ, ದರೋಡೆಕೋರರ ಜೊತೆ, ಅತ್ಯಾಚಾರಿಗಳ ಜೊತೆಗೆ ಲೈನಲ್ಲಿ ನಿಲ್ಲಿಸಿ ಪರೇಡ್ ಮಾಡುವುದು, ನಿಮ್ಮನ್ನು ಒಬ್ಬ ರೌಡಿ ಶೀಟರ್ ಅಂತ ಹೇಳಿ ಸಮಾಜದ ಮುಂದೆ ನಿಮ್ಮನ್ನು ಏನು ಹೇಳ್ತಾರೆ, ನಿಮ್ಮನ್ನು ಅಪಮಾನಿಸೋದು, ಇದನ್ನೆಲ್ಲ ಮಾಡ್ತಾರೆ. ಇದು ಪೊಲೀಸ್ ಅನ್ನುವಂಥ ಒಂದು ಟೂಲನ್ನು ಇಟ್ಕೊಂಡು ಇವತ್ತಿನ ಸರ್ಕಾರ ಮಾಡುವಂಥದ್ದು. ಅಂದರೆ ನಿಮಗೂ ಕೂಡ ಬೇರೆ ರೌಡಿಗಳ ಜೊತೆ ಈಗ ಪಿಕ್ ಪಾಕೆಟ್ ಮಾಡ್ತಾರೆ, ಅದರ ಜೊತೆ ಪರೇಡ್ ಮಾಡ್ಲಿಕ್ಕೆ ಇರುತ್ತಾ? ಇಷ್ಟವರೆಗೆ ಪೊಲೀಸರು
ನಮ್ಮಲ್ಲಿ ಪೊಲೀಸರು ಅನೇಕ ಅಂದರೆ ಪೊಲೀಸರು ಹೊಸ ಅಧಿಕಾರಿಗಳು ಬಂದಾಗ ಈ ಪ್ರಕ್ರಿಯೆ ನಡೆಯುತ್ತೆ. ನನಗೆ ಆ ಥರದ ಪರಿಸ್ಥಿತಿ ಇಷ್ಟವರೆಗೆ ಬರಲಿಲ್ಲ. ಹೊಸ ಅಧಿಕಾರಿಗಳು ಬಂದಾಗ ಆ ಥರ ಎಲ್ಲ ಮಾಡ್ತಾರೆ. ಎಲ್ಲ ಕಡೆಗಳಲ್ಲಿ ಆಗ್ತದೆ. ಆಲ್ಮೋಸ್ಟ್ ಹಿಂದೂ ಕಾರ್ಯಕರ್ತರನ್ನ ಈ ಥರ ಮಾಡುವಂಥ ಇದಿದೆ, ಎಲ್ಲ ಕಡೆ ಮಾಡ್ತಾ ಇದ್ದಾರೆ. ಓಕೆ, ಅಂದ್ರೆ ಬಿಕಾಸ್ ಆಫ್ ಒಂದು ಗೌರ್ಮೆಂಟ್ ಮೇಲೆ ಇರುವಂತಹ ಪೊಲೀಸರ ಕಾರ್ಯವೈಖರಿ ಅಂತ. ಹೌದು. ಈಗ ಪೊಲೀಸ್ ಅಧಿಕಾರಿ ಒಬ್ಬ ಟ್ರಾನ್ಸ್ಫರ್ ಆಗಬೇಕು ಅಂತಾದರೆ ಅವನಿಗೆ ಮಿನಿಟ್ ಕೊಡಬೇಕು, ಶಾಸಕ ಅಲ್ಲಿ ಬರ್ಕೊಡ್ಬೇಕು. ಅಂದರೆ ಎಲ್ಲವನ್ನ ನಿಭಾಯಿಸೋದು ಸರ್ಕಾರನೇ ತಾನೇ. ನಿಮ್ಮನ್ನು ಎಲ್ಲಿಗೆ ಪೋಸ್ಟಿಂಗ್ ಮಾಡಬೇಕು, ಎಲ್ಲಿಗೆ ಹಾಕಬೇಕು, ಎಲ್ಲ ನಿಯಂತ್ರಣ ಪೂರ್ತಿ ಪೊಲೀಸರ ನಿಯಂತ್ರಣ ಇರೋದೇ ಸರ್ಕಾರದ ಕೈಯಲ್ಲಿ. ಸರ್ಕಾರ ಹೇಳಿದಾಗ ಮಾಡ್ತಾರೆ ಅವರು. ಇಡೀ ದೇಶದ ರಾಜ್ಯದಲ್ಲಿ ಇವತ್ತು ಹಿಂದೂ ಕಾರ್ಯಕರ್ತರು ಯಾರ್ಯಾರಿದ್ದಾರೆ, ಟಾಪ್ ಲಿಸ್ಟಲ್ಲಿ ಯಾರಿದ್ದಾರೆ, ಇವರನ್ನೆಲ್ಲ ಈ ಥರ ಮಾಡಬೇಕು ಅಂದರೆ ಮಾಡ್ತಾರೆ ಅವರು ಅಷ್ಟೇ. ಓಕೆ, ಅಂದರೆ ಈಗ ನಿಮ್ಮ ಮೇಲೆ ಒಂದು 10 ಕೇಸ್ಗಳಿದೆಯಾ? ನನ್ನ ಮೇಲೆ ಡಿಫಾಮೇಷನ್ ಕೇಸ್ಗಳು ಇದೆ. ಡಿಫಾಮೇಷನ್ ಅಂದರೆ ಅದು ಬೇರೆ ಬೇರೆ. ಒಬ್ಬ ಸ್ವಾಮಿ ಒಬ್ಬನ 3 ಕೇಸ್ ಹಾಕಿದ್ದಾನೆ. ಆಮೇಲೆ ಮತಾಂತರದ ವಿರುದ್ಧ ಇದು ಮಾಡಿದ್ದಕ್ಕೆ ಅದಕ್ಕೊಂದು ಜಾತಿ ನಿಂದನೆ ಕೇಸನ್ನು ಹಾಕಿದ್ದಾರೆ. ದಲಿತ ದೌರ್ಜನ್ಯ ಕೇಸ್ ಹಾಕಿದ್ರು. ಆಮೇಲೆ ಯಾರೊಬ್ಬ ಸೀಮೆಎಣ್ಣೆ ಕಳ್ಳನ ಬಗ್ಗೆ ನ್ಯೂಸ್ ಮಾಡಿದ್ದಕ್ಕೆ ಅವನು ನನ್ನ ಮಾನಕ್ಕೆ ಹಾನಿಯಾಗಿದೆ ಅಂತ ಅವನೊಂದು ಮಾನಹಾನಿ ಹಾಕಿದ್ದಾನೆ. ಆಮೇಲೆ ಯಾವುದೋ ಒಂದು ಅನಾಥಾಶ್ರಮ ಇಟ್ಕೊಂಡು ಮಕ್ಕಳ ದಂಧೆ ಮಾಡ್ತಾ ಇದ್ದವ, ಅವನ ಎಕ್ಸ್ಪೋಸ್ ಮಾಡಿದ್ದಕ್ಕೆ ಅವನು ಒಂದು ಕೇಸ್ ಹಾಕಿದ್ದಾನೆ. ಆಮೇಲೆ ಯಾರೋ ಒಬ್ಳು ಹಿಂದೂ ಸಂಘಟನೆಯಲ್ಲೇ ಓಡಾಡ್ಕೊಂಡಿದ್ದವಳು, ಅವಳು ಏನೋ ಹಾಕಿದಾಳೆ ಅಂತ ಸುದ್ದಿ. ಈ ಥರದ್ದೆಲ್ಲ ನಾವೇನು ವರದಿ ಮಾಡಿದ್ದೇವೆ, ಆ ವರದಿಗಳ ಮೇಲೆ ಆದಂಥ ಡಿಫಾಮೇಷನ್ ಒಂದು 7-8 ಇದೆ. ಅಲ್ಲಿಂದಲೇ ಶುರುವಾಗಿದೆ. ಅಲ್ಲಿ ಜರ್ನಲಿಸ್ಟ್ ಆಗಿ ಮಾಡಿರುವಂಥ ಡಿಫಾಮೇಷನ್ ಅಲ್ಲಿಂದ ಶುರುವಾಗಿದೆ. ಈಗ ಮೊನ್ನೆ ಬಜ್ಪೆದ್ದು ಕೇಸ್ ಇದೆ. ಆಮೇಲೆ ಉಡುಪಿಯಲ್ಲೊಂದು ಕೇಸ್ ಇದೆ. ಕಾರ್ಕಳದಲ್ಲೊಂದು SP ಅವರಿಗೆ ಮುತ್ತಿಗೆ ಹಾಕ್ತೇನೆ ಅಂತ ಹೇಳಿದಕ್ಕೆ ಅದೊಂದು ಕೇಸ್ ಇದೆ. ಈ ಥರ ಕೇಸ್ಗಳು ಇದೆ. ಓಕೆ, ಬಟ್ ಏನು ಹೇಳ್ತಾರೆ ಮನೆಯವರು, ಏನು ಹೇಳ್ತಾರೆ ಈ ರೀತಿ ಕೇಸ್ಗಳು? ಈ ರೀತಿ ಎಲ್ಲ ಅಭ್ಯಾಸ ಆಗಿದೆ. ಈಗ ಮೊದಲು ವಿರೋಧ ಮಾಡ್ತಾ ಇದ್ರು, ಈಗ ಅವರಿಗೆ ಅದೊಂದು ಕಾಮನ್ ಆಗಿದೆ. ಬರೆದಿದ್ರೆ ಕೇಳ್ತಾರೆ, ಯಾಕೆ ಬರಲಿಲ್ಲ ಈ ಸಲ. ಹೌದಾ, ಆ ರೀತಿ ಆಗಿ ಹೋಗಿದೆ.